ತರವಾಡಿನ ವಾಸ್ತುಶಿಲ್ಪಿ ಬೆದಡ್ಕರ್ ರಮೇಶ್ ಕಾರಂತ ಇವರಿಗೆ ಅಲ್ಲಿ ವಿಶ್ವನಾಥ್ ಆಳ್ವರು ಮತ್ತು ನಮ್ಮ ಅಧ್ಯಕ್ಷರು ಸಮಿತಿಯ ಪದಾಧಿಕಾರಿಗಳ ಗೌರವ ಅರ್ಪಣೆಯೊಂದಿಗೆ ಅವರಿಗೆ ಅಭಿನಂದನೆಯನ್ನು ಸಲ್ಲಿಸಬೇಕಾಗಿ ಕೇಳಿಕೊಳ್ತಾ ನಿಂತು ಅವರಿಗೆ ಗೌರವದ ಸ್ವಾಗತ ಕೊಡಬೇಕಾಗಿ ಕೇಳಿಕೊಳ್ತಾ ಅವರನ್ನು ಅತ್ಯಂತ ಭಕ್ತಿ ಗೌರವದಿಂದ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ವಾಣಂದ ತರವಾಡು ಜೀರ್ಣೋದ್ಧಾರ ಟ್ರಸ್ಟ್ನ ಅಧ್ಯಕ್ಷರು ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿ ಅವರು ವೇದಿಕೆಗೆ ಬರಬೇಕು. ಹಾಗೆ ಪೂಜ್ಯ ತಂತ್ರಿಗಳು ವೇದಮೂರ್ತಿ ಬ್ರಹ್ಮಶ್ರೀ ಶಂಕರನಾರಾಯಣ ಕಳಮಣ್ಣಯ್ಯ ಅವರನ್ನು ಆಹ್ವಾನಿಸ್ತಾ ಇದ್ದೇವೆ. ಆದರೂ ಅವರು ಅಲ್ಲಿಂದಲೇ ಗೌರವವನ್ನು ಸ್ವೀಕರಿಸಿದ್ದಾರೆ. ಹಾಗೆ ನಮ್ಮ ವಾಸ್ತುಶಿಲ್ಪಿಗಳು ಬೆದಡ್ಕರ್ ರಮೇಶ ಕಾರಂತರು ಅವರನ್ನು ಕೂಡ ಅತ್ಯಂತ ಗೌರವದಿಂದ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇವೆ. ಅವರಿಗೂ ಕೂಡ ಅಲ್ಲಿಂದಲೇ ಗೌರವಾರ್ಪಣೆಯನ್ನು ನಮ್ಮ ಕ್ಷೇತ್ರದ ತರವಾಡಿನ ಪ್ರಮುಖರು ಸಲ್ಲಿಸಿದ್ದಾರೆ. ತರವಾಡಿನ ಅಧ್ಯಕ್ಷರು ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿ ಅವರು ವೇದಿಕೆಗೆ ಆಗಮಿಸಬೇಕು. ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಳ್ಳಕ್ಕಿದ್ದಾರೆ. ಹಾಗೆ ಈ ತರವಾಡಿನ ಗೌರವಾಧ್ಯಕ್ಷರು ಶ್ರೀಮತಿ ಭುವನೇಶ್ವರಿ ಮಾರ್ಲಾ ಅವರನ್ನು ಅತ್ಯಂತ ಗೌರವದಿಂದ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇನೆ. ಶ್ರೀಮತಿ ಭುವನೇಶ್ವರಿ ಮಾರ್ಲಾ ಹಾಗೆ ಡಾಕ್ಟರ್ ಪ್ರಶಾಂತ್ ಮಾರ್ಲಾ ನಮ್ಮ ಜೀರ್ಣೋದ್ಧಾರ ಸಮಿತಿಯ ಕಾರ್ಯಾಧ್ಯಕ್ಷರು ಅವರನ್ನು ಅತ್ಯಂತ ಗೌರವದಿಂದ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇನೆ. ಹಾಗೆ ಜೀರ್ಣೋದ್ಧಾರ ಸಮಿತಿಯ ಗೌರವಾಧ್ಯಕ್ಷರು ಶ್ರೀಯುತ ಎಂ ಬಾಲಕೃಷ್ಣ ರೈ ಅವರನ್ನು ಕೂಡ ಅತ್ಯಂತ ಗೌರವದಿಂದ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇವೆ. ಹಾಗೆ ನಮ್ಮ ತರವಾಡು ಟ್ರಸ್ಟಿನ ಗೌರವ ಸಲಹೆಗಾರರು ಶ್ರೀಯುತ ಬಾಲಕೃಷ್ಣ ಶೆಟ್ಟಿ ಅವರನ್ನು ಅತ್ಯಂತ ಗೌರವದಿಂದ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇವೆ. ನಮ್ಮ ತರವಾಡು ಟ್ರಸ್ಟಿನ ಕಾರ್ಯದರ್ಶಿಗಳು ಶ್ರೀಯುತ ಮಂಜು ಪ್ರಸಾದ್ ಸಾಮಾನಿ ಕೆಂಜಾರ್ ಅವರನ್ನು ಕೂಡ ಅತ್ಯಂತ ಗೌರವದಿಂದ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇವೆ. ಶ್ರೀಮತಿ ಭುವನೇಶ್ವರಿ ಮಾರ್ಲಾ ಅವರು ಕೂಡ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಕಳೆದ ಅನೇಕ ವರ್ಷಗಳಿಂದ ಸೇವೆ ಸಲ್ಲಿಸಿದವರು ಶ್ರೀಮತಿ ಭುವನೇಶ್ವರಿ ಮಾರ್ಲಾ ಅವರನ್ನು ಕೂಡ ಅತ್ಯಂತ ಗೌರವದಿಂದ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇವೆ. ಎಲ್ಲ ನಮ್ಮ ತರವಾಡಿನ ಸದಸ್ಯ ಬಂಧುಗಳು ವೇದಿಕೆಯ ಮುಂಭಾಗದಲ್ಲಿ ಬಂದು ಆಸೀನರಾಗಿ ಕಾರ್ಯಕ್ರಮದ ಆ ಒಂದು ಯಶಸ್ಸು ಮತ್ತು ಚೆಂದಗಾಣಿಸಿಕೊಳ್ಳಲು ಸಹಕರಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಆತ್ಮೀಯ ಬಂಧುಗಳೇ, ವಾಣಂದೆ ತರವಾಡು ಹಂತ ಹಂತವಾಗಿ ಅಭಿವೃದ್ಧಿಯನ್ನು ಕಂಡು ಇದೀಗ ಮತ್ತೊಂದು ಪ್ರಮುಖ ಮಜಲನ್ನು ಪ್ರವೇಶಿಸ್ತಾ ಇದೆ, ಮತ್ತೊಂದು ಅಭಿವೃದ್ಧಿಯ ಹಂತವನ್ನು ಪ್ರವೇಶಿಸ್ತಾ ಇದೆ. ಈಗಾಗಲೇ ತರವಾಡಿನ ಆ ಒಂದು ಜೀರ್ಣೋದ್ಧಾರದ ಕಾರ್ಯಕ್ರಮಕ್ಕಾಗಿ ಸ್ಥಳ ಖರೀದಿಯೊಂದಿಗೆ ದಾರಿ ನಿರ್ಮಾಣದೊಂದಿಗೆ ತರವಾಡು ಮನೆಯ ಪುನರ್ ನಿರ್ಮಾಣಕ್ಕಾಗಿ ಭೂಮಿ ಪೂಜೆ ಶಿಲಾನ್ಯಾಸ ಕಾರ್ಯಕ್ರಮ ನಡೆದಿದೆ. ಇದರ ಬಗ್ಗೆ ಮುಂದಕ್ಕೆ ಪ್ರಾಸ್ತಾವಿಕ ಮಾತುಗಳಲ್ಲಿ ಹೆಚ್ಚಿನದನ್ನು ಹೇಳಲಿಕ್ಕಿದ್ದಾರೆ. ಎಲ್ಲರನ್ನು ಬೆಳಗಿನ ಹೊತ್ತು ಗುರುವಾರದ ಬೆಳಗಿನ ಹೊತ್ತಿನಲ್ಲಿ ಎಲ್ಲರಿಗೂ ನಮಸ್ಕರಿಸ್ತಾ ಎಲ್ಲರನ್ನು ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಸಭಾ ಕಾರ್ಯಕ್ರಮವನ್ನು ಸಂಪ್ರದಾಯದಂತೆ ಆರಂಭಿಸ್ತಾ ಇದ್ದೇವೆ. ಸಭಾ ಕಾರ್ಯಕ್ರಮದ ಆರಂಭಕ್ಕೆ ಯಾವುದೇ ಕಾರ್ಯಕ್ರಮ ಈಗಾಗಲೇ ಅಲ್ಲಿ ದೇವತಾ ಪ್ರಾರ್ಥನೆಯಾಗಿದೆ. ಪ್ರಾರ್ಥನೆಯೊಂದಿಗೆ ಎಲ್ಲ ವೈದಿಕ ವಿಧಿವಿಧಾನಗಳು ಭೂಮಿ ಪೂಜೆ ಶಿಲಾನ್ಯಾಸ ನಡೆದಿದೆ. ಇದೊಂದು ಔಪಚಾರಿಕವಾದಂತಹ ಸಭಾ ಕಾರ್ಯಕ್ರಮ ಪ್ರಾರ್ಥನೆಯೊಂದಿಗೆ ಆರಂಭ. ಇದೀಗ ಪ್ರಾರ್ಥನೆಗಾಗಿ ನಮ್ಮ ಶ್ರೀಮತಿ ನೀತಾ ಜಗನ್ನಾಥ ರೈ ಮತ್ತು ಶ್ರೀಮತಿ ಶ್ವೇತಾ ಸಂತೋಷ್ ಆಳ್ವ ಇವರನ್ನು ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇನೆ. ಎಲ್ಲರೂ ಎದ್ದು ನಿಂತು ಪ್ರಾರ್ಥನೆಗಾಗಿ ಸಹಕರಿಸಬೇಕಾಗಿ ವಿನಂತಿ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮರ್ಪಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಶರಣು ಬೆನಕನೇ ಕನಕರೂಪನೇ ಕಾಮಿನಿ ಸಂಗದೂರನೇ. ಶರಣು ಶಾಂಬನ ಪ್ರೀತಿ ಪುತ್ರನೇ ಶರಣು ಜನರಿಗೆ ಮಿತ್ರನೇ. ಏಕದಂತನೇ ಲೋಕಖ್ಯಾತನೇ ಏಕವಾಕ್ಯ ಪ್ರವೀಣನೇ. ಏಕವಂಶತಿ ಪತ್ರ ಪೂಜಿತ ಏಕವಿಘ್ನ ವಿನಾಯಕ. ಓಂ ಗಂ ಗಣಪತಯೇ ನಮಃ. ಓಂ ಗಂ ಗಣಪತಯೇ ನಮಃ. ಓಂ ಗಂ ಗಣಪತಯೇ ನಮಃ. ಓಂ ಗಂ ಗಣಪತಯೇ ನಮಃ. ಆತ್ಮೀಯ ಬಂಧುಗಳೇ, ದೇವತಾ ಪ್ರಾರ್ಥನೆಯೊಂದಿಗೆ ಕಾರ್ಯಕ್ರಮವನ್ನು ಆರಂಭಿಸಿದ್ದೇವೆ. ಈ ಗ್ರಾಮ ದೇವರು
ಸೀರೆ ಶಂಕರನಾರಾಯಣ ದೇವರ ಸನ್ನಿಧಿಯಲ್ಲಿ ಮಹಾಗಣಪತಿಯ ಪೂಜೆ, ಶಂಕರನಾರಾಯಣದ ಸಾನ್ನಿಧ್ಯದಲ್ಲಿ ಪೂಜೆ ಪ್ರಾರ್ಥನೆಯನ್ನು ಸಲ್ಲಿಸಿ ಇವತ್ತಿನ ಕಾರ್ಯಕ್ರಮವನ್ನು ಆರಂಭಿಸಿದ್ದೇವೆ. ಈ ಪರಿಸರದ ಎಲ್ಲ ದೈವದೇವರುಗಳು, ನಮ್ಮ ವಾಣಂದೆ ತರಪಾಡಿನ ಜುಮಾದಿ ಬಂಟ ಮೈಸಂದಾಯ ಶ್ರೀ ಗುಳಿಗ ದೈವಗಳು ಅನವರತವು ನಮ್ಮ ಎಲ್ಲ ಕಾರ್ಯಕ್ರಮಗಳಿಗೆ ಬೆಂಗಾವಲಾಗಿ ನಿಂತು ಬೆಂಗಾವಲಿನ ಆಶೀರ್ವಾದದೊಂದಿಗೆ ಜೀರ್ಣೋದ್ಧಾರ ಕಾರ್ಯಕ್ರಮಗಳು ಸುಸೂತ್ರವಾಗಿ ನಡೆಯಲಿ ಎನ್ನುವಂತಹ ಆಶಯ ಪ್ರಾರ್ಥನೆಯೊಂದಿಗೆ ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಇದೀಗ ಬಂದಂತಹ ಪರಮ ಪೂಜ್ಯ ಸ್ವಾಮೀಜಿಯವರನ್ನು, ಅತಿಥಿ ಗಣ್ಯರನ್ನು ಎಲ್ಲರನ್ನು ಸ್ವಾಗತಿಸುವುದು ನಮ್ಮ ಕರ್ತವ್ಯ. ಸ್ವಾಗತಕ್ಕಾಗಿ ನಮ್ಮ ವಾಣಂದೆ ತರವಾಡು ಟ್ರಸ್ಟಿನ ಗೌರವ ಸಲಹೆಗಾರರು, ನಮ್ಮ ಈ ತರವಾಡಿಗಾಗಿ ದುಡಿದಂತಹ ಕೀರ್ತಿಶೇಷ ಆನಂದ ಶೆಟ್ಟಿ ಇವರ ತಮ್ಮ ಆನಂದ ಶೆಟ್ಟರನ್ನು ಈ ಸಂದರ್ಭದಲ್ಲಿ ನಾವು ನೆನೆಸಲೇಬೇಕು. ಯಾವುದೇ ಕಾರ್ಯಕ್ರಮಗಳು ತರವಾಡಿನಲ್ಲಿ ಆಗುವುದಿದ್ದರೂ ಅದು ಅವರ ಅಣ್ಣ ತಮ್ಮಂದಿರ ನೇತೃತ್ವದಲ್ಲಿ ಬಹಳ ಅಚ್ಚುಕಟ್ಟಾಗಿ ನಡೆಯುವುದನ್ನು ನಾವು ಈವರೆಗೆ ಕಂಡವರು. ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಅವರ ಕೊರತೆಯನ್ನು ಕಂಡರು. ಅವರ ಆ ಒಂದು ಕೊರತೆಯನ್ನು ನೀಗಿಸಲು ಅವರ ಮಗ ಮನೋಜ್ ಶೆಟ್ಟಿ ನಮ್ಮೊಂದಿಗಿದ್ದಾರೆ. ಅವರ ತಮ್ಮ ವಕೀಲರು ಬಾಲಕೃಷ್ಣ ಶೆಟ್ಟಿ ಇದೀಗ ಪ್ರಾಸ್ತಾವಿಕ ಮಾತುಗಳೊಂದಿಗೆ ಎಲ್ಲರನ್ನು ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಈ ವೇದಿಕೆಗೆ ನಮ್ಮ ಹಿರಿಯರಾದಂಥ ಮಲಾರ್ ಜಯರಾಮ್ ರೈ ಅವರು ಕೂಡ ವೇದಿಕೆ ಬರಬೇಕು ಅಂತ ಸ್ವಾಗತಿಸ್ತಾ ಇದ್ದೇವೆ. ಹಿರಿಯ ಸಾಹಿತಿ, ಅದೇ ರೀತಿ ನಮ್ಮ ಊರಿನವರೇ ಆದ್ದು ಅಡ್ಕ ಗುತ್ತಿಗೆ ಗುತ್ತು ರೆಪ್ರೆಸೆಂಟ್ ಮಾಡುವಂಥ ಜಯರಾಮ್ ರೈ ಅವರನ್ನು, ವಾಣಂದೆ ತರವಾಡೆ ಅಷ್ಟಮಂಗಲ ಪ್ರಶ್ನೆಡೆ ಬತ್ತನಂಚಿನ ಚರಿತ್ರೆಯನ್ನು ಬಂದ್ರ ವಾಣಂದೆ ತರವಾಡೆಗೆ ಬತ್ತು 400 ಮುಣಿತ ಅರಿತ ಆಸ್ತಿ ಇತ್ತು ಅನ್ನೋದು ಲೆಕ್ಕ. ಕಾಲಕ್ರಮೇಣ ಅವು ಅನ್ಯಾಧೀನ ಹಿಡಿದುಕ ಈ ದೇವತಾ ಕಾರ್ಯಗಳು ನಿರ್ವಿಘ್ನವಾದ ನಡತೊಂದಿತ್ತು ಪನ್ಪು ನಾವು ಪ್ರಾಸ್ತಾವಿಕ ಭಾಷೆ ಪಣ್ಣುದಿಲ್ಲ. 1990 ಸೊನ್ಪೇಟೆ ಕೋಆಪರೇಟಿವ್ ಆ್ಯಕ್ಟ್ ಪ್ರಕಾರ ಒಂದು ಸೊಸೈಟಿ ರಿಜಿಸ್ಟರ್ ಮಾಡ್ತದೆ. ಐತ ಮುಖಾಂತರ ನಮ್ಮ ದೇವತಾ ಕಾರ್ಯನ ಮುಂದುವರಿಸಾಯಿನೇ. ಅವೇ ರೀತಿಯೇ ಈ ವಾಣಂದೆ ತರವಾಡ ದೇವರನ್ನ ಸೇವೆ ಮಲ್ತೊಂದಿತ್ತನಂಚಿನ 2 ವ್ಯಕ್ತಿಗಳೇನು ಮರಪೇರೆ ಸಾಧ್ಯಜಿ ಆಕಲಿ ನೆನಪೊಂದಿಲ್ಲ. ಮುಂಜಾನ ದೊಡ್ಡಪ್ಪ ತ್ಯಾಂಪಣ್ಣ ಶೆಟ್ಟಿ ಆರು ಮೂಲು ದರ್ಶನ ಪಾತ್ರೆ ಆದಿತ್ಯರು, ಗಡಿಪತ್ತನಾರ ಆದಿತ್ಯರು. 6ನ ಕಾಲ ನಂತರ ಎನ್ನಪಪ್ಪ ಬಾಲಕೃಷ್ಣ ಬಾಬು ಶೆಟ್ಟಿ ಹಲವಾರು ವರ್ಷಡೆ ದೇವರನ್ನ ಸೇವೆ ಮಾಡ್ತಿದ್ದಾರೆ. ಅವೇ ರೀತಿ ಈ ವಾಣಂದೆ ತರವಾಡನ ನಿರ್ವಹಣೆ ಮಲ್ಪಿರಬೋಡಾದು ವಾಣಂದೆ ತರವಾಡದ ಸಂಬಂಧಪಟ್ಟ ಹಲವು ಹಿರಿಯ ವ್ಯಕ್ತಿಗಳನ್ನು ನೆನಪು ಮಲ್ಪಡಾಪುರ. ಪ್ರತ್ಯೇಕವಾದ ಪರಮೇಶ್ವರಿ ಮೇಲಂಟ ಬಹುಶಃ ಭಾರಿ ಪಿರಾಕಡೆ ಭಾರಿ ಗೌರವಡು ಈ ಪ್ರದೇಶಕ್ಕೆ ಬರ್ತದೆ. ಎಂಗ್ಲೇ ಮಾತಾ ಈ ಜೀರ್ಣೋದ್ಧಾರ ಕಾರ್ಯಕ್ಕೆ ಪ್ರೋತ್ಸಾಹ ಕೊರನಂಚಿನ ಪರಮೇಶ್ವರಿ ಮೇಲಂಟ ಆರೇನೆ ಏನು ನೆನಪು ಮಲ್ತೊಂದಿಲ್ಲ. ಅವೇ ರೀತಿ ಮಾಬಲ್ ರೈ ನಮ್ಮ ಬಾಲಕೃಷ್ಣ ರೈನ ಪಪ್ಪ ಈ ಟ್ರಸ್ಟ್ ನೆತ್ತ ಕೋಆಪರೇಟಿವ್ ಸೊಸೈಟಿ ಆ್ಯಕ್ಟ್ ಪ್ರಕಾರ ರಿಜಿಸ್ಟರ್ ಆಯ್ನಂಚಿನ ಸಮಿತಿದ ಅಧ್ಯಕ್ಷರಾದ ಮೂಲು ನಡತರಂಚನ ಇಲ್ಲದ ಅದನ್ನು ತರವಾಡದ ಮನೆ ಆಯ್ತಾ ಜೀರ್ಣೋದ್ಧಾರ ಸಮಯಡಿ 6ನ ನೇತೃತ್ವದ ನಡತನ ಆರೆಲ್ಲ ನೆನಪು ಮಲ್ತೊಂದುಲ್ಲೆ. ಜೊತೆಗೆ ರಾಮಯ್ಯ ಶೆಟ್ಟಿ 6ನ ನೇತೃತ್ವದ ಮೂಲ ಹಲವಾರು ಅಭಿವೃದ್ಧಿ ಕಾರ್ಯಗಳು ನಡೆತಿದ್ದೇನೆ. ಅವು ಆಯ್ನಡ್ದು ಬುಕ್ಕ ಸಂಜೀವ ಶೆಟ್ಟರು. ಅವೇ ರೀತಿ ಎನ್ನೇ ಆನಂದ ಶೆಟ್ಟಿಲ ಜಯರಾ ಶೆಟ್ಟಿಲ ನಿರಂತರವಾದಿ ಈ ಕ್ಷೇತ್ರದ ಕೆಲಸ ಮಾಡ್ತಿರ್ತಾರೆ. 1990 ಸೊನ್ಪೆಡ್ದು ಬುಕ್ಕ ನಮ್ಮ ತರವಾಡದ ಆರೂಢದ ಜೀರ್ಣೋದ್ಧಾರ ಮಾಲ್ತ ಅವು ಆಯ್ನಡ್ದು ಬುಕ್ಕ 2018 ಎಂಗ್ಲಿಗೆ ನೇತೃತ್ವ ಕೊರ್ನಾರು ಡಾಕ್ಟರ್ ಭಾಸ್ಕರ್ ಮಾರ್ಲೇರ್. ಭುವನೇಶ್ವರಕ್ಕೇನ ಡಾಕ್ಟರ್ ಪ್ರಶಾಂತ್ ಮಾರ್ಲೇರ್ನ ಪಪ್ಪ. ಆ ಸಮಯದ ಪೂರ್ತಿ ಎಂಗ್ಲ ದೈವಸ್ಥಾನದ ಜೀರ್ಣೋದ್ಧಾರದ ಪೂರ್ತಿ ನೇತೃತ್ವ ಕೊಡ್ತಾನೆ ಆರ್ಗೆ
ಆರ್ನ ನೇತೃತ್ವದ ನಡಪನಂಚಿನ ಆ ಕಾರ್ಯಕ್ರಮದ ಸ್ವಾಮೀಜಿ ಕೂಡ ಇಡೆ ಬತ್ತಿ ಇತ್ತೇನೋ ಬಂದ್ಬಿಟ್ಟೆ ನನ್ನ ನೆನಪು ಮಲ್ತಂದಲೆ. ಅವೇ ರೀತಿ ಹಲವಾರು ಸದಸ್ಯರೇ ಈ ಕ್ಷೇತ್ರಕ್ಕೆ ಬೋಡಾದ ಕೆಲಸ ಮಾಡ್ತಿದ್ದೀರಿ, ಭಂಗ ಬತ್ತಿದ್ದೀರಿ, ಐದು ಮಾತು ಎಂಕ್ಲ ನೆನಪು ಮಾಡ್ತಂದಿಲ್ಲ. 2018 ಎಂಗ್ಲೆ ದೇವಸ್ಥಾನದ ಜೀರ್ಣೋದ್ಧಾರ ಆಯ್ ನಡೆದು ಬುಕ್ಕ ಪ್ರತಿ 3 ವರ್ಷಗಳ ಎಂಗ್ಲೆ ನೇಮ ಮಲ್ತಂದಿಲ್ಲ ದೀತ ಜುಮಾದಿ ಮೈಸಂದಾಯ ಬಂಟನ ಅವೇ ರೀತಿ ಗುಳಿಗನ 3 ವರ್ಷಗೋರ ಎಂಗ್ಲೆ ನೇಮ ಮಲ್ತದೆ. 2014 ಮುಟ್ಟ ನಮ್ಮ ಆ ಕಾರ್ಯನ ವಾರಿ ವಿಜೃಂಭಣೆಡೆ ನಡಪಾದ ಹಿಡಿದು ಬೊಕ್ಕ ನಡತನಂಚಿನ ಅಷ್ಟಮಂಗಲ ಪ್ರಶ್ನೆಡೆ ಆರೂಢದ ಬೋಡೈನಂಚಿನ ವ್ಯತ್ಯಾಸ ಮಲ್ತದೆ ನವೀಕರಣ ಮಾಡಬೇಕು ಅನ್ಪಣ ಸಲಹೆ ಬತ್ತನೆ ಅದೇ ಹಿಡಿದು ಬೊಕ್ಕ ಎಂಗ್ಲೆ ಒಂಜಿ ಟ್ರಸ್ಟ್ ಮಲ್ತ ವಾಣಂದೆ ತರವಾಡು ಫ್ಯಾಮಿಲಿ ಟ್ರಸ್ಟೇ ಅನ್ಪಂಜೆ ಟ್ರಸ್ಟ್ ಮಲ್ತದೆ ಆಯ್ತು. ಅಧ್ಯಕ್ಷರಾದ ಪ್ರಭಾಕರ್ ಶೆಟ್ಲ ನಮ್ಮ ಮತ್ತೆ ಹಿರಿಯರ ನಕ್ಲ ಆಯ್ತ ಟ್ರಸ್ಟಿ ಆದ ಕೆಲಸನ ಆರಂಭ ಮಾಡ್ತದೈತೆ. ಅಷ್ಟಮಂಗಲ ಪ್ರಶ್ನೆ ಸೂಚಿ ಸಾಯಿನಂಚಿನ ಮಾತಾ ಕ್ಷೇತ್ರಕ್ಕೆ ಸಂದರ್ಶನ ಮಾಡ್ತದೆ, ಅಳ್ತ ಪ್ರಸಾದ ಕೊಂಡು ಬರ್ತದೆ. ಈ ಬರಿಟೀತನ ಜಾಗಿನ ನಮ್ಮ ಇಲ್ಲು ಕಟ್ಟುನೆ ಅದು ನನ್ನ ಆರೂಢ ಕಟ್ಟುನೆ ಅನ್ನೋದು ತೀರ್ಮಾನ ಮಲ್ತನ ಅನ್ನೋದು ಇನಿ ನಮ್ಮ ಕುಟ್ಟಿ ಹಾಕುನಂಚಿನ ಆತನ ಶಿಲಾನ್ಯಾಸದ ಕಾರ್ಯಕ್ರಮದ ಮಾತೇರಲ್ಲ ಕುಟುಂಬದ ಸದಸ್ಯರನಕ್ಲೇ ಊರ್ದಕ್ಲೇನು ಗುತ್ತದಕ್ಲೇನು ಅವೇ ರೀತಿ ಬಂಧು ಬಾಂಧವರೇನು ಮಾತಲ್ಲೆತ್ತದೆ ಈ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ. 1 ವರ್ಷದ ಉಳಾಯ್ಟಿ ಎಂಕ್ಲೆಗೆ ಬ್ರಹ್ಮಕಲಶ ಆವಡು ನೆತ್ತ ಉದ್ಘಾಟನೆ ಆವಡು ಇಲ್ಲೋಕೆಲ್ದ ಕೆಲಸ ಆವಡು ಬಂದ್ಬಿಟ್ಟಿನ ಉದ್ದೇಶದ ಎಂಕ್ಲೆ ಕೆಲಸಕ್ಕೆ ಜತ್ತೊಂದಿಲ್ಲ. ಅವಾಗ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪೇರು ಪಡೋದು ವೇದಿಕೆ ಉಪರಂಚಿನ ಪೂಜ್ಯ ಸ್ವಾಮೀಜಿ ಗುರುದೇವಾನಂದ ಸ್ವಾಮೀಜಿಲು ಆರು ವೇದಿಕೆ ಉಳ್ಳೇರು ಆರಿಗೆ ಸಾಷ್ಟಾಂಗ ಪ್ರಣಾಮ ಮಲ್ತದೆ ಅನ್ನ ಸ್ವಾಗತ ಮಲ್ತದಿಲ್ಲ. ಪರಮ ಪೂಜ್ಯ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿಯರಿಗೆ ನಮ್ಮ ವಾಣಂದ ತರವಾಡದ ಅಧ್ಯಕ್ಷರು ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿ, ಕಾರ್ಯದರ್ಶಿ ಬೊಕ್ಕ ಸಮಿತಿದ ಪ್ರಮುಖರು ಮಾತ ವೇದಿಕೆ ಎತ್ತಿನಕಲು ಮಾಲೆ ಪಾಡ್ದು ಫಲವಸ್ತು ಕೊರ್ದು ಅವರಿಗೆ ಭಕ್ತಿ ನಮನದ ಸ್ವಾಗತ ಗೌರವವನ್ನು ಸಲ್ಲಿಸೋದಿಲ್ಲ. ನಮ್ಮ ತರವಾಡಿಗೆ ಪ್ರತಿ ಕಾರ್ಯಕ್ರಮಕ್ಕೆ ಯಾರು ಬರ್ಪೇರು ನಂಗೆ ಆಶೀರ್ವಚನ ಮನ್ಪೇರು ಮಾರ್ಗದರ್ಶನ ಕೊಡ್ಪೇರು. ಏನಿಲ್ಲ ಇದು ಶಿಲಾನ್ಯಾಸ ಕಾರ್ಯಕ್ರಮ ಆತಂದು ಐಕ್ ಆಶೀರ್ವಚನದ ಅನುಗ್ರಹ ಕೊರಿಯರು ಯಾರು ನಮ್ಮೊಟ್ಟಿಗೆ ಒಳ್ಳೆಯರು ಅವರಿಗೆ ಸ್ವಾಗತ. ಕ್ಷೇತ್ರದ ಟ್ರಸ್ಟ್ ತಂತ್ರಿ ಐನಂಚಿನ ಕಡಮಣ್ಣ ಇರಲ್ಲ ಮುಲ್ಬತ್ತದು ಅವರಿಗೆ ಮಿತ್ತು ಬರಿಯರಿ ಆಪುಜಿ ಬಂಡದಾರೆ ತೀರ್ಥ ಕುಳೊಂದೇರಿ ಭಾರಿ ವಿಶೇಷ ಪಂಡದಾಂಡ ಎಂಗ್ಲ ಪ್ರತಿಯೊಂದು ಕಾರ್ಯಗಳ ಅವ್ರನ್ನ ನೇತೃತ್ವಡೆ ಎಂಗ್ಳು ನಡಪಾವನೆ ಅವ್ರನ್ನ ಇಂಚ ನಿರ್ದೇಶ ಬತ್ತದ ಅವೇ ರೀತಿಯೇ ಎಂಗ್ಳು ನಡಪಾವನೆ. ಆದರೆ ಈ ಕ್ಷೇತ್ರ ಭಾರಿ ಶೋಕಡೆ ಅಭಿವೃದ್ಧಿ ಅವಡಂಚಿನ ಆತ್ಮಾರ್ಥವಾದ ಆಶೀರ್ವಾದ ಮಲ್ಪನಂಚಿನ ತಂತ್ರಿಲು ಅವರಿಗೆ ಸಾಷ್ಟಾಂಗ ಪ್ರಣಾಮ ಮಲ್ತದೆ ಅನ್ನೋ ಸ್ವಾಗತ ಮಲ್ತಂದುಲ್ಲೆ. ನಮ್ಮ ತಂತ್ರಿಲು ವೇದಮೂರ್ತಿ ಬ್ರಹ್ಮಶ್ರೀ ಶಂಕರನಾರಾಯಣ ಪದಕಣ್ಣ ಕಡಮಣ್ಣಯ್ಯ ಈ ಮೇರೆಗೆ ಶ್ರೀಯುತ ನಾಗೇಶ್ ನಮ್ಮ ತರವಾಡದ ಪ್ರಮುಖರು ನಾಗೇಶ್ ಅವರ ಬತ್ತದವಳು ಸ್ವಾಗತದ ಒಂಜಿ ಗೌರವಾರ್ಪಣೆ ಕೊಡು ಶಾಲು ಪಾಡ್ದು ಬಚ್ಚರೆ ಬಜ್ಜೆ ಕೊಡ್ದು ಅವರಿಗೆ ಸ್ವಾಗತದ ಒಂಜಿ ಗೌರವಾರ್ಪಣೆ ಕೊರಡು ಬಣದಕ್ಕೆ ಏನಂದಿಲ್ಲ ಅವರಿಗೆಲ್ಲ ಭಕ್ತಿ ಪ್ರಮಾಣದ ಸ್ವಾಗತಲು ಸೊಲ್ಮೆಲು ನಾಗೇಶ್. ವಾಸ್ತುಶಿಲ್ಪಿ ಎಂಗ್ಲ ವಾಸ್ತುಶಿಲ್ಪಿ ಬೆದ್ರಡ್ಕ ರಮೇಶ್ ಕಾರಂತೇರಿ ಯಾರು ಅನಿವಾರ್ಯ ಕಾರಣಕ್ಕೋಸ್ಕರ ಆರು ನಿರ್ಗಮನ ಮುಲ್ತು ಪೋತೇರಿ ಆರೆಗೆಲ್ಲ ಸ್ವಾಗತ. ವೇದಿಕೆ ಉಪನಂಚಿನ ಗೌರವಾಧ್ಯಕ್ಷರೇ ವಾಣಂದೆ ತರವಾಡ ಟ್ರಸ್ಟದ ಗೌರವಾಧ್ಯಕ್ಷರಾದ ಶ್ರೀಮತಿ ಭುವನೇಶ್ವರಿ ಮಾರ್ಲಾ ಆರ್ಲ ವೇದಿಕೆ ಉಳ್ಳೇರು ಆರೇನು ಸ್ವಾಗತ ಮಲ್ತೊಂದಿಲ್ಲ. ನಮ್ಮ ಗೌರವಾಧ್ಯಕ್ಷರಿಗೆ ಶ್ರೀಮತಿ ಲತಾ ಲಕ್ಷ್ಮಣ್ ರೈ ಇಮೇರು ಬತ್ತದು ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡ್ಕೊಳ್ಳೋದಕ್ಕೆ ಏನಂದಿಲ್ಲ ಬಚ್ಚರೆ ಬಜ್ಜೆ ಕೊಡ್ದು ಶಾಲು ಪಾಡ್ದು ಅರೇನು ಎತ್ಕೊನೋಡು. ನಮ್ಮ ತುಳುನಾಡದ ಸಂಪ್ರದಾಯ ಬಚ್ಚರೆ ಬಜ್ಜೆ ಕೊಡೋದಾಂಡ ಒಂಜಿ ನಿಘಂಟ ಲೆಕ್ಕ ಐತಾತ ಮಲ್ಲ ಮರ್ಯಾದೆ ಓಲ ಇಜ್ಜಿ ತುಳುನಾಡದ ಮಲ್ಲ ಮರ್ಯಾದೆ ಬಂಡ ಬಚ್ಚರೆ ಬಜ್ಜೆ ಅರೆಗಿಲ ನಮ್ಮ
ಪ್ರೀತಿ ಆದರದ ಸ್ವಾಗತ ಸೊಲ್ಮೆಲು ಡಾಕ್ಟರ್ ಪ್ರಶಾಂತ್ ಮಾರ್ಲ ಕಾರ್ಯಾಧ್ಯಕ್ಷರು ಜೀರ್ಣೋದ್ಧಾರ ಸಮಿತಿ ವಾಣದೆ ತರವಾಡ್ ಬಹುಶಃ ಎಂಗೆಲ್ಲ ಹೊಸತಾದ ಕಟ್ಟುನಂಚಿನ ಇಲ್ಲದ ಮಾತ ಪ್ಲಾನಿಂಗ್ ಅವೇ ರೀತಿ ಆಯ್ತಾ 3D ವಿಷನ್ ಅವು ಮಾತ ಮಲ್ತನಂಚಿನ ಅವೇ ರೀತಿ ಬೋಡೈನಂಚಿ ಸಲಹೆ ಕೊರ್ಪುನಂಚಿನ ಪ್ರಶಾಂತ್ ಮಾರ್ಲ ಆರೆಗಿಲ ನಾನು ಸ್ವಾಗತ ಮಾಡ್ತಿಲ್ಲ. ಡಾಕ್ಟರ್ ಪ್ರಶಾಂತ್ ಮಾರ್ಲ ಈ ಮೇರೆಗೆ ನಮ್ಮ ಚಂದ್ರಶೇಖರ್ ಶೆಟ್ಟಿ ವಾಣಂದ ತರವಾಡದ ಚಂದ್ರಶೇಖರ್ ಶೆಟ್ಟಿ ಬತ್ತದು ಬಚ್ಚಿರೆ ಬಜ್ಜಿ ಶಾಲೆ ಪಾಡ್ದು ಸ್ವಾಗತದ ಗೌರವಾರ್ಪಣೆ ಮಾಡ್ಕೊಡೋಕೆ ಏನಂದಿಲ್ಲ. ಬಹುಶಃ ಅಪ್ಪೆಲ ಮಗೆಲ ಒಂಜಿ ವೇದಿಕೆ ಉಳ್ಳರು ಅಕಲ ಅಮ್ಮೆರಿ ತರವಾಡಿಗೆ ಸೇವಾ ಸಂದಾಯಿನಾರು 8 ಜನ ಒಂದೇ ವೇದಿಕೆ ಉಂಟದು ತರವಾಡದ ಅಭಿವೃದ್ಧಿಗೆ ನನಗೆ ನಿರಂತರ ಬೆರಿಸಾಗಾಯ ಉಳ್ಳರು ಸ್ವಾಗತಲು ಸೋಮೇಲು. ಶ್ರೀ ಬಾಲಕೃಷ್ಣ ಎಂ ರೈ ಯಾನಕ್ಕೆ ಉಲ್ಲೇಖ ಮಲ್ದೆ ಮಹಾಬಲ್ ರೈ ಪಡದೆ ನಮ್ಮ ಟ್ರಸ್ಟದ ಅಧ್ಯಕ್ಷರಾದಿತ್ಯರು ಹಲವು ವರ್ಷ ಎಂಗಳೊಟ್ಟಿಗೆ ಭಾರಿ ಉಮೇದಡಿ ಕೆಲಸ ಮಲ್ತನಂಚಿನ ಮಹಾಬಲ್ ರೈನ ಮಗೆ ಬೊಂಬೈನ ಉದ್ಯಮಿ ಬಾಲಕೃಷ್ಣ ಎಂ ರೈ ಆರುಗಳ ವೇದಿಕೆ ಉಳ್ಳೇರ ಆರೆಲ್ಲ ಸ್ವಾಗತ ಮಲ್ತಂದುಲ್ಲ. ಶ್ರೀಯುತ ಬಾಲಕೃಷ್ಣ ಎಂ ರೈ ಈ ಮೇರೆಗೆ ಮನೋಜ್ ಶೆಟ್ಟಿ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಪಣದಕ್ಕೆ ಏನಂದಿಲ್ಲ. ಮನೋಜ್ ಶೆಟ್ರು ನಮ್ಮ ತರವಾಡಿಗೆ ಸೇವೆ ಸಂದಾಯಿನ ಕೀರ್ತಿಶೇಷ ಆನಂದ ಶೆಟ್ಟರ ಮಗೆ ಇನಿ ಆರ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು. ಬಾಲಕೃಷ್ಣ ರೈ ನಮ್ಮ ತರವಾಡದ ಅಭಿವೃದ್ಧಿಗೆ ಕಾರಣಕರ್ತರೈನ ಮಾಬಲ ರೈ ಎಂಕುಲ್ಪುರ ಮಾಬಲ ಮುಂದೆ ಪುಣ್ಯ ಪ್ರೀತಿದ ಅವ್ರ ನಮಗೆ ಸೊಲ್ಮೇಲು ಮನೋಜ್. ಈ ಸೇವಾ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಏನಂಚಿನ ಮಂಜು ಪ್ರಸಾದ್ ಸಾಮಾನಿ ಕೆಂಜಾರ್ ಬಹುಶಃ ಕರಿನ ಹಲವಾರು ವರ್ಷದ ಭಾರಿ ಉಮೇದಡೆ ಎಂಗ್ಲನ್ ಮಾತ ಒಟ್ಟಿಗೆ ಸೇರ್ಸಾದ ಇಡೀ ಕುಟುಂಬದ ಸದಸ್ಯರನ್ನು ಒಟ್ಟಿಗೆ ಸೇರ್ಸಾದ ಕೊಂಡ್ಪೋಪನಂಚಿನ ಮಂಜು ಸಾಮಾನಿ ಯಾರೆಲ್ಲ ಸ್ವಾಗತ ಬಲ್ತದಲ್ಲ. ಶ್ರೀಯುತ ಮಂಜು ಪ್ರಸಾದ್ ಸಾಮಾಣಿ ಈ ಮೇರೆಗೆ ರಾಮಕೃಷ್ಣ ಶೆಟ್ಟಿ ಸಿರಿಬಾಗಿಲು ಬೇರೆ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಬಣದಕ್ಕೆ ಏನೊಂದಿಲ್ಲ. ನಮ್ಮ ಕಾರ್ಯದರ್ಶಿಗಳು ಭಾರಿ ಚುರುಕುದಾರು ಅವರವರ ಉಗ್ರಲಾಪೇರು ಕೋಡಾರ್ನ ಉಗ್ರ ಸಂದೇಶ ಇತ್ತು ನಮ್ಮ ವಾಟ್ಸಪ್ ಗ್ರೂಪ್ಡು ಮಾತೆಲ್ಲ ಪರೋಡೆ ಬಂದ್ಬಿಡಂಚಿನ ಒಂಜಿ ಆ ಸಂದೇಶ ನಮ್ಮ ಹಿರಿಯರು ಬಹುಶಃ ಪತ್ರಿಕಾ ಮಾಧ್ಯಮದ ಭಾರಿ ಪುದರ್ ಪಡೆಯಿನಂಚಾರೆ ಡೆಕ್ಕನ್ ಹೆರಾಲ್ಡ್ ಅವೇ ರೀತಿ ಡೆಕ್ಕನ್ ಹೆರಾಲ್ಡ್ ಕೆಲಸ ಮಲ್ತದ ವಾಯಿನೆಡ್ದು ಬುಕ್ಕ ನಮ್ಮ ಈ ಪ್ರದೇಶದ ಒಪ್ಪನಂಚಿನ ಮಾತಾ ಕನ್ನಡ ಸಾಹಿತ್ಯ ಆವಡು ತುಳು ಸಾಹಿತ್ಯ ಆವಡು ಐಟು ಮಾತ ಪುದರ್ ಪಡೆಯಿನಂಚಿನ ಅಡ್ಕ ಗುತ್ತು ಮಲಾರ್ ಜಯರಾಮ್ ರಾಯ್ ಆರೆಲ್ಲ ಸ್ವಾಗತ ಮಾಡ್ತದೆ. ಪತ್ರಿಕೋದ್ಯಮಿಯಾದ ಮಲ್ಲ ಪುದರ್ ಪಡೆಯಿನ ಶ್ರೀಯುತ ಜಯರಾಮ್ ರೈಕ್ಲೆಗೆ ನಮ್ಮ ವಿಶ್ವನಾಥ ಆಳ್ವ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಬಣದಕ್ಕೆ ಏನೊಂದಿಲ್ಲ. ಪತ್ರಿಕೋದ್ಯಮಿಯಾದ ಎಂಕಲರಿಗಳು ಅಂತ ಒಡನಾಟ ಇತ್ತು ಎಂಕಲ್ನ ಆರಂಭ ಕಾಲ ಅವ್ರನ್ನ ನಿವೃತ್ತಿದ ಕಾಲಘಟ್ಟ ಅವರಿಗೆ ಸ್ವಾಗತದ ಗೌರವ ಶ್ರೀಯುತ ವಿಶ್ವನಾಥ ಆಳ್ವ ಈ ಮೇರೆ ಇರ್ತದೆ. ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸವನೇ ಶ್ರೀ ಪ್ರಭಾಕರ್ ಶೆಟ್ಟಿ ಅಧ್ಯಕ್ಷರು ಆನಂದೆ ತರವಾಡ್ ಟ್ರಸ್ಟ್ ಯಾರು ಪೂರ್ಣಡೆ ಹೋಟೆಲ್ ಉದ್ಯಮ ಬಲ್ತದೆ. ಬಹುಶಃ ಈ ಕ್ಷೇತ್ರದ ಅಭಿವೃದ್ಧಿ ಅಲ್ಪಡುವಂಪನಂಚಿನ ಅಪಾರವಾಯಿನಂಚಿನ ಉದ್ದೇಶಡೆ ನಿರಂತರ ಪೂರ್ಣದ ಅಪಗಪಗ ಬತ್ತೊಂದು ಮೂಲೆಂಕ್ಲೆಗೆ ಸಲಹೆ ಸೂಚನೆ ಕೊಡೋದು ಅದರ ನೇತೃತ್ವದ ನಮ್ಮ ಕೆಲಸಗಳು ನಡೆತೊಂದುಂಡು. ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸವನೇ ಆರೇನು ಯಾನ್ ಗೌರವಪೂರ್ವಕವಾದ ಸ್ವಾಗತ ಮಾಡ್ತದೆ. ನಮ್ಮ ತರವಾಡಿ ಟ್ರಸ್ಟ್ದ ಅಧ್ಯಕ್ಷರು ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿ ಈ ಮೇರೆಗೆ ಉಮೇಶ್ ಶೆಟ್ಟಿ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು. ನಮ್ಮ ತರವಾಡದ ಅಧ್ಯಕ್ಷ ನಮಗೆ ಇಟ್ಟು ಮನ್ಪುಂಡ ಅವ್ರ ಚಕ್ರ ಕಟ್ಟುದು ತಿರುಗೊಂದುಳ್ಳೇರು ಪೂಣೆ ವಾಣಂದೆ ಪಡೆದು ಅಪಗಪಗ ಬರ್ಪಣಿ ಪೊಪ್ಪು ನಿಂದುವೆ ಬೇಲೆ ಒಂದುಂಡು ಅರ್ನ ಉಮೇದು ತುನಗ ಅರ್ನ ಉಮೇದು ನಮ್ಮ ದಾಲ ಯಾವಂದು ತೋಜುಂಡು ಅರೆ ಒಂದು ಜೋರದ ತಾಟಿ ಬೊಟ್ಲೆ ಮಾತೆಲ್ಲ ಅವರಿಗೆ ಆತ್ಮೀಯವಾಯಿನ ಸ್ವಾಗತ. ಶ್ರೀಯ ಶಂಕರನಾರಾಯಣ ದೇವಸ್ಥಾನದ ಮ್ಯಾನೇಜಿಂಗ್ ಟ್ರಸ್ಟಿ ಆಯ್ನಂಚಿನ ಪ್ರಶಾಂತ್ ಕುಮಾರ್ ಆರ್ಲ ಬೈದಿದ್ದಾರೆ ಅರೆಲ್ಲ ಸ್ವಾಗತ ಮಲ್ತೊಂದುಲೆ. ಅದೇ ರೀತಿ ಸೇವಾ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಆದಂಚಿನ ತಾರನಾಥ್ ಶೆಟ್ಟಿ ಕರವೂರು ಆರ್ಲ ಬೈದಿದ್ದಾರೆ.
ಊರದ ಹಲವಾರು ಗಣ್ಯರು ಈ ಕಾರ್ಯಕ್ರಮದೊಟ್ಟಿಗೆ ಸೇರೊಂದುಲ್ಲೇರು ಅಕ್ಲೇನು ಮಾತ್ರ ಸ್ವಾಗತ ಮಲ್ಪೆ, ಜೊತೆಗೆ ಕುಟುಂಬದ ಮಾತ್ರ ಸದಸ್ಯರನ್ನು ಸ್ವಾಗತ ಮಲ್ಪೆ, ಪರೋಕ್ಷ ಪ್ರತ್ಯಕ್ಷ ನಮಗೆ ಮಾತೆರೆಗಳ ಸಹಕಾರ ಮಲ್ತಿನ ಮಾತೆರೆಗಳ ಸ್ವಾಗತ ಪಂಡೊಂದು ಸಭೆಯನ್ನು ನಿರ್ವಹಣೆ ಮಲ್ಪುನಂಚಿನ ವಿದ್ಯಾಧರ್ ಶೆಟ್ಟಿ ಹೊಸಕೂರಲ್ ಆರೆಲ್ಲ ಸ್ವಾಗತ ಮಾಡ್ತದೆ. ಹೊಸಕೂರಲ್ ವಿದ್ಯಾಧರ್ ಶೆಟ್ಟಿ ಸ್ವಾಮೀಜಿ ಏಪಲ ಬಂದು ನಾವು ಪರತ್ತ ಹೆಜ್ಜಿ ನಾವು ಏಪಲ ಹೊಸತ್ತಂದು ಅರ್ನ ಆಶೀರ್ವಾದಗೂ ತರ ಬಗ್ಗೊಂದು ನಮ್ಮನ್ನು ಮಾತ ಪೊರ್ಲುಡೆ ಸ್ವಾಗತ ಮಂತಿರು ಎದ್ಕೊಂಡಿರು. ನಮ್ಮ ತರವಾಡ ಹತ್ತಿನೆಲ್ಲ ತರವಾಡದಾರ ಯಾರು ಈ ತರವಾಡದ ಮಾತ್ರ ಸೇವೆ ನಾನು ಎಕಡೆ ಬಣ್ಲಿಕ್ಕನೆ ಆನಂದ್ ಶೆಟ್ರು ಕಾರಣ ಮೆಗ್ಗಿ ಬಾಲಕೃಷ್ಣ ಶೆಟ್ರು ಇತ್ತೆಲ್ಲ ತರವಾಡು ಟ್ರಸ್ಟ್ದ ಅವ್ರ ಗೌರವ ಸಲಹೆಗಾರರು ಮಾತೆಲ್ಲ ಮೋಕೆಡೆ ಇಟ್ಕೊಂಡಿರು. ಈ ತರವಾಡದ ಸಂಪೂರ್ಣ ಇತಿಹಾಸ ಅರಿವು ಗೊತ್ತು ಲೈಕ್ ಮಾಡೋದೇ ಅರಡ ಪ್ರಾಸ್ತಾವಿಕ ಪಾತ್ರ ಬಂಡ್ರೆ ಬಂಡಿನಿ. ಬಾಬು ಶೆಟ್ಟಿಯಿಂದ ಒಂಜಿ ಪುದಾರ್ ಬಂಡಿರ ನಮ್ಮೇರು ಬಾಬ ಎಂಕುಲ್ಪುರ ಬಾಬಜ್ಜೇರನ್ ಲೆಪುನಿ ಎಲ್ಲೆಡೆ ಎಂಕ್ ಎಲ್ಲೆ ಪ್ರಯಾಣ ಅರೇನು ತೂತಿನ ನೆನಪು ಅರ್ನ ನೇತೃತ್ವಡು ಮೂಲು ಕೋಲ ನನಗೆ ಎಂಕುಲು ಬರೊಂದಿತ್ತಿನ ನೆನಪು ಇತ್ತೆಲ್ಲ ಉಂಡು. ಅಂಚಿತ್ತಿನ ಬಾಬಜ್ಜೇರ ನಮಗೆ ಶ್ರೀಯುತ ಬಾಲಕೃಷ್ಣ ಶೆಟ್ಟಿ ಅರೆಗಳ ಮೋಕೆದ ಸ್ವಾಗತ ಮಂತೊಂದು ಅರೆಗೆ ನಮ್ಮ ತರವಾಡದ ಸುರೇಶ್ ಶೆಟ್ಟಿ ಬೈದಿಲ್ಲ ಇಂಬರು ಬತ್ತದು ಸ್ವಾಗತದ ಗೌರವ ಅರ್ಪಣೆ ಮನ್ಪಡು ಬಣ್ಣದಕ್ಕೆ ಏನೊಂದಿಲ್ಲ ವೇದಿಕೆ ಎತ್ತಿನಕಲು ಮಾತ್ರ ಆತ ನಿಕಲು ಮಾತ ಪ್ರಮುಖರೇ ಗಣ್ಯರೇ ಮಾತೆಲ್ಲ ತರವಾಡಿಗೆ ಬೋಡೋದು ಬೆನ್ಪುಣಕುಲೆ ತರವಾಡಿಗೆ ಬೋಡೋದು ಮಲಮಲ್ಲ ಕೊಡುಗೆಯನ್ನು ಕೊರ್ಪಣಕುಲೆ ನಿಖಲ ಮಾತ ಸಹಕಾರ ಸಾಧ್ಯತೆಯಲ್ಲಿ ಇತ್ತಿನ ಮಾತ್ರ ತರವಾಡದ ಬೇಲೆ ಪೊರ್ಲುಡ್ಯಾರೆ ಸಾಧ್ಯ ಇನ್ನಿಲ್ಲ ಮಾತೆಲ್ಲ ಮಲ್ಲ ಸಂಖ್ಯೆಗಳು ಬೈದಾರು. ಮಂಜು ಪ್ರಸಾದ್ ನೆಕಡೆ ಬಣ್ಲಕ್ಕನೆ ಗಡಿ ಗಡಿ ವಿನಂತಿ ಮಂತೊಂದಿರು ಬರಡು ಒಂದು ನಿಖಿಲ್ನ ತರವಾಡದ ಕಾರ್ಯಕ್ರಮ ಅಂದು ಕೋಡೆ ಜೋಡು ಸಂದೇಶ ಕೊಡ್ತೇನೆ ನಿಖಲೆ ಪೂರ ಆ ಸಂದೇಶ ವ್ಯಾಟ್ಸಪ್ಡು ತೂದುಪ್ಪರು ಅವ್ರ ಹೊರ ಜೋರ ಪೇರು ಬಂಡಿನ ಇಕ್ಕೆ ಉಗ್ರೋಡು ತರವಾಡದ ಬೇಲೆ ನಿಖುಲೇ ಬರೋಡು ಬಂಡದು ಎಡ್ಡ ಸಂದೇಶ ಕೊಡ್ತಾರೆ ಅರೆಗಳ ಮಾತೆರ ಪರವಾದ ನಿಖಲೆ ಮಾತೆರೆಗಳ ಸ್ವಾಗತ ಮಂತೊಂದು ಕಾರ್ಯಕ್ರಮವನ್ನು ತುಂಬರಿಸೋದಿಲ್ಲ. ಆನಂದ ತರವಾಡದ ಬಹುಶಃ ಹಿರಿಯ ವ್ಯಕ್ತಿ ನಮ್ಮ ಒಟ್ಟಿಗೆ ಉಳ್ಳೆ ರೈಕೆ ವಿಶ್ವನಾಥ ಶೆಟ್ಟಿ ಆರೆ ವಾಣಂದೆ ಆರೆಲ್ಲ ಈಗಲೂ ಸ್ವಾಗತ ಮಲ್ಪದೆ ಬಂಡದ ಅನಾರೋಗ್ಯ ಇತ್ತನಲ್ಲ ಆರೆ ಈಡೆ ಬರ್ತದೆ ನಮ್ಮೊಟ್ಟಿಗೆ ಸೇರೊಂದಿರ ಒಮ್ಮೆ ಮಲ್ಲ ಸಂತೋಷ. ಬಹುಶಃ ಒಂಜಿ ಸಮಯಡೆ ದೇವೇಂದ್ರ ಸೇವೆ ಎಡ್ಡೇನ ಮಲ್ತದೆ ರೈಕೆ ಆರೆ ಬೈಯಡ್ ಬರ್ತದೆ ಮೂಳು ದೀಪ ದೀದೆ ಒಂಜಿ ಕನಿಷ್ಠ ಒಂಜಿ 7 ವರ್ಷ ಆರೆ ಸೇವೆ ಮಲ್ತನಾರೆ ಈ ಕಾರ್ಯಕ್ರಮ ಬತ್ತ ನಾವು ಭಾರಿ ಸಂತೋಷ ಆರೇನು ಸ್ವಾಗತ ಮಲ್ತದೆ. ಕ್ಷೇತ್ರದ ಕೈತಲ್ದಾರ್ ವಿಶ್ವನಾಥ್ ಶೆಟ್ರು ಈ ಕ್ಷೇತ್ರಕ್ಕೂ ಭಾರಿ ಮಲ್ಲ ಕೊಡುಗೆಯನ್ನು ಕೊಡ್ತಿನಾರು ಸೇವೆ ಮಂತಿನಾರು ಮಾತೆರೆಲ್ಲ ಸ್ವಾಗತ ಮಂತೊಂದು ಕಾರ್ಯಕ್ರಮವನ್ನು ದುಂಬರಿಸ ಬಂದಿಲ್ಲ. ಇತ್ತ ಸಭಾ ಕಾರ್ಯಕ್ರಮ ಒಂಜಿ ಪ್ರಾರ್ಥನೆದೊಟ್ಟಿಗೆ ಶುರುವಾಪನವು ಸಂಪ್ರದಾಯ ಐಕೊಂಜಿ ತುಡರು ಬೆಳಗಾವನವು ಐಟ್ಲ ನಮ್ಮ ಶ್ರೀ ಕ್ಷೇತ್ರ ಒಡಿಯೂರದ ಶ್ರೀ ಗುರುದೇವದತ್ತ ಸಂಸ್ಥಾನದ ಪರಮ ಪೂಜ್ಯ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿಲು ನಮ್ಮೊಟ್ಟಿಗುಳ್ಳರು ನಮ್ಮ ಕಾರ್ಯಕ್ರಮ ಪೊರ್ಲುಡೆ ಅವಡು ಪಣ್ಪುಟ್ಟು ಅವರು ತುಡರು ಬೆಳಗಾದು ಈ ಆನಂದ ತರವಾಡದ ಜೀರ್ಣೋದ್ಧಾರ ಅವು ನಿರ್ವಿಘ್ನವಾದ ಜನಬಲ ದನದ ಬಲದೊಟ್ಟಿಗೆ ಪೊರ್ಲುಡೆ ಅವಡು ಪಣದು ತುಡರು ಬೆಳಗಾದ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರಡು ಪಣದು ಕೇಳೋದಿಲ್ಲ. ಇರೆಯನ್ನು ಬಂಡವು ತಳಿರು ತೋರಣಗ ಆ ಒಂಜಿ ಶುಭ ಸಂಕೇತ ಅಂಚಿನ ಶುಭ ಸಂಕೇತದ ಇರೆಟ್ಟು ತುಡರು ಬೆಳಗಾವನಂಚಿನ ಒಂಜಿ ಎಡ್ಡೆ ಹೊರತು ಎಡ್ಡೆ ಎಳ್ಳೆಗಳಿಗೆಡು ಇನಿ ಕಾರ್ಯಕ್ರಮ ತುಡರು ಬೆಳಗಾವನ ತೊಟ್ಟಿಗೆ ಇಂದು ರಡ್ನ ಹಂತದ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮ ಭೂಮಿ ಪೂಜೆ ಶಿಲಾನ್ಯಾಸ ಕಾರ್ಯಕ್ರಮಗಳು ನಿರ್ವಿಘ್ನವಾದ ಆದು ಬಾರಿ ಪೊರ್ಲುದ ಸಭಾ ಕಾರ್ಯಕ್ರಮ ಪೂಜ್ಯ ಸ್ವಾಮೀಜಿನ ಆಶೀರ್ವಚನಕ್ಕೆ ಬಡೋದೇ ನಮ್ಮ ಆರೇನು ಈ ಕ್ಷೇತ್ರಗೂ ತರವಾಡಿಗೆ ನಮ್ಮನ್ನು ಆತ್ಮೀಯ ಬಂಧುಲೆ ಒಂಜಿ ತರವಾಡು ಆ ತರವಾಡದ ಅಭಿವೃದ್ಧಿ ಬೇಲೆಲು ಐಕೆ ನಿರಂತರವಾದ ಸ್ವಾಮೀಜಿಲು ಬರ್ಪುಣಿ ಬಂಡ ಯಾನ್ ತೂಯಿನ ಪ್ರಕಾರ ನಮ್ಮ ವಾಣಂದ ತರವಾಡು ಒವೇ ಕಾರ್ಯಕ್ರಮಗಳು ಆನಗಲ ಈ ಕ್ಷೇತ್ರಕ್ಕೆ ಬರ್ತದೆ ಈ ತರವಾಡಿಗೆ ಬರ್ತದೆ ನಂಗೆ ಆಶೀರ್ವಚನದ ಮಾರ್ಗದರ್ಶನ ಕೊರ್ಪಿನಾರು. ಅಂಚಿತ್ತಿನ ಶ್ರೀ ಕ್ಷೇತ್ರ ಒಡಿಯೂರದ ಪರಮ ಪೂಜ್ಯ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿಲು ಇನಿ ಮಹತ್ವದ ಹಂತದ ಈ ಒಂಜಿ ಭೂಮಿ ಪೂಜೆ ಶಿಲಾನ್ಯಾಸಕ್ಕೆ ಬತ್ತದು ನಮ್ಮ
ತರವಾಡದ ತಂತ್ರಿಲು ಅವ್ರು ಈತ ಪೊರ್ತು ಕುಲ್ಲು ದಿನವೇ ನಮ್ಮ ಸೌಭಾಗ್ಯದ ಎಂದು ಪಂಡ ಅವರಿಗೆ ಪ್ರಾಯ ಸಹಜವಾಯಿನ ಕುಲ್ಲೆರುವಂತೆ ಅನಾನುಕೂಲ ಆಡಲ ನಮ್ಮ ಮಿತ್ತ ಪ್ರೀತಿ ದೀದು ಈತ ಪೊರ್ತು ಕುಲ್ಲುದು ನಮಗೆ ಒಂಜಿ ಗೌರವಾರ್ಪಣೆಯನ್ನು ಸಂದಾದೇರು ಅಂಚಿತ್ತಿನ ವೇದಮೂರ್ತಿ ಬ್ರಹ್ಮಶ್ರೀ ಶಂಕರ ನಾರಾಯಣ ಕಳಮಣ್ಣಯ್ಯ ಮೇರೆಗೆ ತರವಾಡದ ಮಾತೆರನಲ ಪರವಾದ ಸೊಲ್ಮೆ ಸಂದ ಒಂದು ಅವ್ರನ್ನ ಮಾರ್ಗದರ್ಶನ ಅವ್ರನ್ನ ಒಂಜಿ ಪೌರೋಹಿತ್ಯ ನಂಗೆ ಏಪಲ ತಿಕ್ಕೋಡು ಬಣ್ಣದಕ್ಕೇನೊಂದು ಇತ್ತ ನಮ್ಮ ತರವಾಡಿಗೆ ಆಶೀರ್ವಚನ ಕೊರಿಯರ ಶ್ರೀ ಕ್ಷೇತ್ರ ಒಡಿಯೂರ್ದ ಪರಮ ಪೂಜ್ಯ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿಲು ಅವ್ರನ್ನ ಪಾತಿರಗಾದ ನಮ್ಮ ಮಾತ ಕಾತರಡುಲ್ಲ ತರವಾಡದ ಕಾರ್ಯಕ್ರಮಗಳು ನಿರ್ವಿಘ್ನವಾದ ಸುಸಾಂಗವಾದ ಆವಡು ನಾಡ ಅವ್ರನ್ನ ಅನುಗ್ರಹ ಆರು ನಂಬಿನ ದೈವದೇವರ ಅನುಗ್ರಹ ನಂಗೆ ಬೋರ್ಡು ಬಂಡೊಂದು ನಮ್ಮ ದೈವದೇವರಿಗಳ ಅನುಗ್ರಹ ಬರಡು ಬಂಡೊಂದು ಇತ್ತ ಅವ್ರನ್ನ ಆಶೀರ್ವಚನಗಾದ ನಮ್ಮ ಮಾತಾ ಕೇಳಿ ಕಾಷಾಯ ವಸ್ತ್ರಂ करदण्डधारिणं कमण्डलं पद्मकरेण शङ्खं चक्रं गदाभूषितभूषणाढ्यं श्रीपादराजं शरणं प्रपद्ये आञ्जनेयमतिपाटलाननं काञ्चनाद्रिकमनीयविग्रहं पारिजाततरुमूलवासिनं भावयामि पवमाननन्दनं जय हनुमान जय हनुमान जय हनुमान ಪ್ರೀತಿದ ಭಗವದ್ಭಕ್ತರೇ, ಎಡ್ಡೆ ಕಾರ್ಯ ಗೋಡು ನಂಜನ ಮನಸ್ಸುಲೆಗೆ ಎಡ್ಡೆ ಪುಣಿ ಸಂದರ್ಭಡು ಬೈಕೊಂದುಲ್ಲೆ ಕುಟುಂಬ ಬಂಡ ಕುಟುಂಬದ ಉಡಲು ಒಂದಕ್ಕೆ ಎಂಡ ಕುಟುಂಬ ಪ್ರೀತಿ ನಾವು ಕುಟುಂಬ ಪ್ರೀತಿದಂತೆ ಒಳ್ಳೆಯರಿಗೆ ಸಾಧ್ಯತೆ ಇಜ್ಜೆ ಒಂದು ಇಲ್ಲಡಿಗೆ ಮೂಜಿ ಜನ ಬಿನ್ನೇರು ಬತ್ತೇರು ಅಂತ ಮೂಜಿ ಜನ ಬಿನ್ನೇರು ಬತ್ತೇರಿಗೆ ಇಲ್ಲಡಿಗೆ ಸಾಧಾರಣತೆ ಬಿನ್ನೇರಿಂಚ ಬರ್ಪೇರಿಂದ ಗೊತ್ತುಂಡತ್ತೆ ಮಾತೇರಿಗಳ ದುಂಬುಡು ಮಾತ್ರ ಒಂಜಿ ಬೆಲ್ಲ ನೀರು ಕೊರ್ಪುನಂಚಿನ ಒಂಜಿ ಪದ್ಧತಿ ಮಾತೇರ್ತಂದು ಕಾರಿಗೆ ನೀರು ಬೋಡ ಅಂದು ಕೇಳ್ನೆ ಬೊಕ್ಕ ಬೆಲ್ಲ ನೀರು ಕೊರ್ಪುನೆ ಬೊಕ್ಕ ಆಯಾಸ ಅಂಡ ಅಂದು ಕೇಳ್ನೆ ಆ ಪಾತೆರುಡೆ ಒಂಜಾತ್ ಬಚ್ಚೆಲ್ ಮಾತ ಅರ್ಥ ಪೋಪುಂಡು ಇತ್ತೆ ಅಂಚಿನ ಮಾತ ಒಳ್ಳೊತ್ತು ಬೇರೆ ತಿಕ್ಕುಜಿ ಒಂತೆ ಬಚ್ಚಿನಂಚಿನ ಸಮಯ ಅಂದು ಪಂಡ ತಪ್ಪಾವಂತು ಮೂವೇರು ಇಲ್ಲಡೆ ಬತ್ತದಾನಾಗ ಇಲ್ಲದ ಯಜಮಂತಿ ಪಿದೆ ಬತ್ತೇರಿಗೆ ಬಲೆ ಬಲೆ ಉಳ್ಳಾಗಿಂದು ಇಜ್ಜಪ್ಪ ಎಂಗಳು ಮೂವೇರು ಬರ್ಪುಜ ಒರಿ ಮಾತ್ರ ಬರ್ಪಣೆ ಏರು ಅವಳು ಎಪ್ಪಳೆ ಅದು ಬರ್ತಾನೆ ಯಜಮಾಂತಿಗೆ ಸಂಶಯ ಏರನ್ನು ಲೆಪ್ಪಣೆ ಸೀದಾ ಬಲ್ತೊಂದು ಉಳಾವತ್ತಲ್ಲ ಯಜಮಾಂಟಡೆ ಕೆಂಡಿಗೆ ಅಂದೆ ಏರೇನು ಲೆಪ್ಪಣೆ ಗೊಂತಾವಜಿ ಅಕ್ಲ ಮೂರು ಜನ ಉಳ್ಳೇರು ಯಾನು ಆಧಾರ ಕಾರ್ಡ್ ಮಾತ್ರ ಕೆಂಡೆ ಹಾಕ್ಲೇನಾ ಮೂವರೆಲ್ಲ ಡ್ರೆಸ್ ಕೊರಿಯರು ಒಂಜಿ ಸಂಪತ್ತಿಗೆ ಒಂಜಿ ಕೀರ್ತಿಗೆ ಒಂಜಿ ಪ್ರೀತಿಗೆ ಏರು ಒರಿ ಬರ್ಪಣೆಂದು ಬಂಡೇರು ನೆಟ್ಟು ಏರೇ ನಾವು ಒಂದು ಬಲ್ನೆ ಯಜಮಾನ್ರು ಬಂಡರಿಗೆ ನೀ ಕಾತು ಗೊಂತಾಬ್ಜಯ ನಂಗೆ ಸಂಪತ್ತ ಓಡಾನಿ ಬರಡೊಂದುಂಡೆ ಆತು ಬರ್ತಾನ ಮಗಟ್ಟಕ್ಕೇನರಿಗೆ ಮಗಕ್ಕೆ ಮದುವೆ ಆಗ್ತದೆ ಮಗಟ್ಟಕ್ಕೆ ನಮ್ಮ ಮಗೆವಣ್ಣಿಗೆ ದಾನ ಈರಿಗೆ ಆತು ಗೊತ್ತಾಬ್ಜ ಅಪ್ಪಯ್ಯ ಮಂತ್ರ ಆಸ್ತಿ ಪೋರ್ತನ ತುಂಡು ನಂಗೆ ಕೀರ್ತಿ ಇತ್ತಂದ ಯಾರು ಅಂತ ಕೀರ್ತಿನ ಲೆಪ್ಪಲೆ ಬೊಕ್ಕಲ್ಲ ಮರ್ಮಲಡಂಜಿ ಕೆನ್ನಗ ಅಂದು ಮರ್ಮಲಡೆ ಕೆನ್ನಗ ಅತಿತ್ತೆ ಮಾಮಿ ಮರ್ಮಲ ಮತ್ತು ಒಟ್ಟಿಗೆ ಬಣ್ಣಿರಾಗ ಆಪುಜಿ ಬರೀ ಈತು ಸೀರಿಯಲ್ ಮಾತ್ರ ತುದು ಒಟ್ಟಿಗೆ ಉಳ್ಳಿರೋದನ್ನ ಮಲ್ಲ ಸಂಗತಿ ಸೀರಿಯಲ್ ಪುಡತ್ತದು ಇಂಗ್ಲ ಸೀತಾರಾಮ ಮೆರೀತೀರು ದುಂಬು ಈ ಧಾರಾವಾಹಿ ಬರೀಪುನಾರು ಕೆಂದುಪ್ಪರೆ ಯಾರು ನಿಕ್ಲೆ ಐತ ಬೈಟ್ ಗುಪ್ತಗಾಮಿನಿ ಇಂಚಿನ ಮತ ಮಲ್ಲ ಮಲ್ಲ ಇತ್ತು ವಿಷಯಗಳು ಹೆಂಗೋರು ಒಂಜಿ ಸಾಹಿತ್ಯ ಸಮ್ಮೇಳನ ತೆಗೆದಿತ್ತೇರೆ ಅದಕ್ಕೇಂಡೆ ಏನು ನೀವು ಎಲ್ಲ ಹೀಗೆ ಧಾರಾವಾಹಿಯನ್ನು ಬರೀತಾ ಇದ್ರಿ ಅಲ್ಲ ಅದಕ್ಕೆ ಎಂಡಿಲ್ಲಲ್ವಾ ಅಂತ ಐಕಾರು ಪಂಡ್ರೆ ಎಂಡಾದರೆ ಒಂದೇ ದಿನಕ್ಕೆ ಮುಗೀತದೆ ನನಗೆ ಎಪಿಸೋಡ್ ಇಲ್ಲ ಮತ್ತೆ ಅಂತ ಪಂಡೇರಾರು ಅವನಿಗೆ ಒಯ್ತನಿಟ್ಟು ರಬ್ಬರ್ ಬ್ಯಾಂಡ್ ಮಂತನಿಟ್ಟು ಆತು ಒಯ್ಪೆರೆಗಾಂಡು ವರ್ಷಗಟ್ಟಲೆ ಒಯ್ಪೆರೆಗಾಂಡು ಅಂತ ಪಂಡೇರಾರು ಅಂಡ ಇನಿತ್ತ ಆ ಇಲ್ಲಡಿಗೆ ಬಣ್ಣ ಮರ್ಮಲ್ದಾಗೆ ಮರ್ಮಲ್ ಪಣ್ಪಲ್ಗೆ ಮಾಮಿಯೇ ನಮ್ಮಡ ಬಚ್ಚಿದಿನ ಪ್ರೀತಿ ಅತ್ತ ಅವು ಬರಡು ಉಳಾಯಿ ಅಂದ್ಕೊಂಡ ಮಾತ ನಿರ್ಣಯ ಮಂತದ್ದು ಈ ಮಾಮಿದಾನೆ ಮಂತಲ್ಲಿ ಮರ್ಮಲ್ ಪನ್ನಿಟ್ಟು ಎಡ್ಡೆ ಅರ್ಥ ಉಂಡು ಒಂದು ಪ್ರೀತಿ ಬಲ ಉಳಾಯಿ ಅಂತಲೇ ಆ ಪ್ರೀತಿ ಉಳೈ ಬತ್ತನೇ ತಡ ಸಂಪತ್ತುಲ ಕೀರ್ತಿಲ ಉರುದು ಉಳೈ ಬರೊಂದು ಲೇರಿಗೆ ಮಲ್ಕೆಂಡರ್ಗೆ ಇದಾನೆ ನಿಕ್ಲು ಅಂಚತ್ತೆ ಪ್ರೀತಿ ಇದ್ದಲ್ಲಿ ನಾನು ಇರುವೆ ಈ ಆನಂದದ ಕುಟುಂಬದ ಆ ಪ್ರೀತಿ ಉಂಡು ಅಂಚ ಅದು ಸಂಪತ್ತುಲ ಉಂಡು ಕೀರ್ತಿಲ ಉಂಡು ಅಂತ ಪಂಡ್ರೆ ಭಾರಿ ಸಂತೋಷ ಒಂದು ಕುಟುಂಬದೊಳ ಎಂಚ ಪೊಡು ಒಂದು ಕೆಂಡ ಕೆಲವು ನಮ್ಮ ಮಾತ್ರ ತಾರತಮ್ಯ ಮನ್ಪುಣೆ ಉಂಡು ಈ ಶರೀರಡು ಅಂಗಾಂಗಗಳು ಉಂಡ ಮಾಡ ಕೈ ಕಾರು ಮಾತ್ರ ಉಂಟು ಈಗ ನಿಕ್ಲು ತೂಲೇವರ
ಶರೀರದ ದಿನ್ನೋನು ಮಾತ ಒಂಜಿ ಕಾರು ತೊಂದರೆ ಅಂಡ ಬೊಕ್ಕೊಂಜಿ ಕಾರು ತುಂಬುಂಡು ಅಂದತ್ತ ತುಲೆ ಒಂಜೇ ಕಾರ ಓ ಏತು 100 ಕಿಲೋ ಪಡ ಓ ಒಂಜೇ ಕಾರು ತೂಪುಂಡು ಅಂದತ್ತ ತುಲೆ ನಿಕ್ಲೆ ಅಂಚ ಒಂಜಿ ಕಣ್ಣಿಗೆ ತೊಂದರೆ ಅಂಡ ಬೊಕ್ಕೊಂಜಿ ಕಣ್ಣು ಸುಧಾರಿಪುಂಡು ಓ ಮಾತಲ ರಡ್ ಇತ್ತನ ಒಂಜಿ ಕೈ ತೊಂದರೆ ಅಂಡ ಬೊಕ್ಕೊಂಜಿ ಕೈ ಸುಧಾರಿಪುಂಡು ಅಂದತ್ತ ತುಲೆ ರಡ್ಡು ಕೆಲಸಗಳು ಒಂಜೇ ಕೈ ಒಡ್ಡುಂಡು ಅಂಚನೆ ಕುಟುಂಬದ ಮಾತ ಸದಸ್ಯರು ಅನ್ಯೋನ್ಯವಾದ ಒರೆಕೊರೆ ಹೊಂದಾಣಿಕೆ ಮಲ್ತಂದ ಕುಟುಂಬದ ಕೀರ್ತಿ ಬುಳಿಯರಿಗೆ ಸಾಧ್ಯತೆ ಉಂಡು ಈ ಸಂದರ್ಭ ಪಂಡೊಂದು ವಾನಂದದ ಮಣ್ಣಿಗೆ ಅನ್ ಸುರು ಬರ್ಪಣೆ ಎತ್ತೆ ದುಂಬುಳ ಬೈದೆ ನೆತ್ತ ಬಗೆಟ್ಲ ಜೀರ್ಣೋದ್ಧಾರ ಅನಗ ಒಂದು ಜಾತಿ ಅನ್ ಬತ್ತದೆ ಏನು ಮಕ್ಕಳು ಅಪ್ಪ ಏನು ಒಂಚೂರು ನೆನಪು ಅನ್ಪೊಡಿ ಅನ್ ಹಿರಿಯರ ನೆನಪು ಅನ್ಪೊಡು ಇಂದೇ ಅಕ್ಕೆ ಏನಲ್ಲಿ ಎತ್ತನ ಮೂಳೆ ಬತ್ತನ ಮೂಳೆ ನಡತನ ಮಾತ ಹಿಂಗೆ ನೆನಪುಂಡು ಅಂಡ್ ಇತ್ತೆಲ್ಲ ಆ ರೀತಿ ಸಾಕ್ಷಿ ಅದುಲ್ಲಿರು ಮೇರೆಗೊಂಜಿ ತಾಟಿ ಪಾಡೋಡು ಮೇರೆ ತಾಟಿ ಪಾಡೋಡು ಹಿರಿಯರು ಅರೆಂಡ್ ಪಂಡೆ ಅಲ್ಲಿ ಕಾರಿ ಭುವನೇಶ್ವರಿ ಅತ್ತೆ ಅರೆ ಭುವನೇಶ್ವರಿ ದೇವಿ ಲೆಕ್ಕ ನೆಕ್ಳೊಂದಿರು ತುಲೆಗೆ ಅರ್ನ ಒಂಜಾತ್ ಐಸಿರ ತುಣಗ ನಂಗೆ ಅಂಚ ತೋಜುಂಡು ಅಪ್ಪೇನೇ ಅಂಚ ಮಾತೃ ದೇವೋ ಭವ ಅಂದು ತೋಡೊಂದು ಶಾಸ್ತ್ರೋಡು ತೆರಿಪಾವುಂಡು ಭಾರತೀಯ ಪರಂಪರೆದ ಮೂಲವಾಯಿನ ವಿಷಯ ಅಪ್ಪೆ ಸಂಸ್ಕೃತಿ ನಮ್ಮವು ಅಪ್ಪೇನು ಮಾನವುಡು ಒಂದು ವಿಷಯ ಉಂಡು ಅಪ್ಪೇನು ಮಾನ ಅಂಡ ಇಡೀ ಕುಟುಂಬನೇ ಒರಿದು ಬರೋಕ್ಕೆ ಸಾಧ್ಯತೆ ಉಂಡೊಂದು ಇಲ್ಲಡು ಪೊಂಜನಕ್ಲು ಕಣ್ಣೀರು ಪಾಡಂದೆ ಉಳ್ಳೆರ ಅಲ್ಪ ಲಕ್ಷ್ಮೀದೇವಿ ನಲ್ತೊಂದು ಪಲು ಅಂದರ್ಥ ಬೇಜಾರಾವಂದು ಲೆಕ್ಕ ತೋಡ ನಾವು ಜವಾಬ್ದಾರಿ ಉಂಡು ಒಂದು ನಾವು ಮಾತ ಪಂಡೊಂದುಪ್ಪ ಈಗ ಪಂಡ್ಪೇರು ಅಪ್ಪೆ ಸಂಸ್ಕೃತಿಲಿ ನಮ್ಮ ತುಳುವ ನಾಡದ ಪೊರ್ಲ ಕಂಠದೊಂಜಿ ಪದ್ಧತಿ ಉಂಡು ಒಂದು ಅಂಡ ಅವು ಅಳಿಯಗಟ್ಟು ಸಂತಾನ ಅಂತ ಅಳಿಯಗಟ್ಟು ಸಂತಾನ ಅಂಡಲ್ಲ ತುಲೆ ಓ ಅರೆಣ್ಣು ತುಲೆಗೆ ಅರ್ ನೆಂಟೆ ನಿಜವಾದ ಕುಟುಂಬದ ಜನ ಅಂದತ್ತು ನೆಂಟೆ ಅರ್ಧಾದ ಅಂತೊಂದುಲ್ಲೇರಿ ಪೂರ್ತಿ ಸಕ್ರಿಯವಾದ ನೆತ್ತೊಟ್ಟಿಗೆ ಸೇರೊಂದುಲ್ಲೇರಿ ವಾನಂದೆಡು ಆನಂದ ಒಂಜಿ ಇಜ್ಜೆರತ್ತ ಒಂಜಿ ಬೇಜಾರಲ್ಲ ಉಂಡು ಅರೆ ನೆನಪು ಅನ್ಪೊಡಿ ಅವಳಿ ಮಳೆ ಚುರುಕುದೊಂಜಿ ಕ್ರಿಯಾಶೀಲ ಜನ ಅವಳಿ ಮಳೆ ಪೋಪು ಪೋಂದು ಪುಣ್ಯ ತೋಜು ಅಂಚಿನ ಒಂಜಿ ಜನ ಇತ್ತೇರು ನಮ್ಮೊಟ್ಟಿಗೆ ಇತ್ತೆ ಇಜ್ಜೆರಿಂದೊಂಜಿ ಬೇಜಾರಲ್ಲ ಉಂಡು ಅಂಡ ತರವಾಡ್ದ ಎಡ್ಡೆ ಬೇಲೆಗೆ ಒಡ್ಡು ನಂಚಿನ ಸಮಯ ಅಂತೆ ಮಾತ ಆಯ್ನಾತ ಶೀಘ್ರಡು ನಿರ್ವಿಘ್ನವಾದ ನಡತೆ ಬರಡು ನಿಕ್ಲಿಯರತ್ತೂ ಬರುತ್ತೆ ಸ್ವಾಮಿಲ್ದಾನೆ ತಡಾತನ ಮರ್ರೆ ಬಣ್ಣಗ ಶಿಲಾನ್ಯಾಸದ ಪುರ್ತತ್ತ ದಾನೆ ಇಜ್ಜಿ 10 ಗಂಟೆಲ 36 ನಿಮಿಷ ಮುಹೂರ್ತ ಮುಂದುವರಿದಿತ್ತನ ಸಮಯ ಆ ಪುರ್ತಗೆ ಅಲ್ನ ಬರ್ತದೆ ತಲೈಕ್ ಸಂಶಯಗಳು ಜೈತೆ ಉಳಾಡಿ ಅಲ್ನ ಸೇರೊಂದೆ ಆರಂಭ ಏನು ಮರೆಯಕ್ಕೆ ಆದುಪ್ಪು ಅಣ್ಣ ಒಂಜಿ ಆಯ್ತಾ ಮುಹೂರ್ತಗಳು ಗಳಿಗೆಗಳುಂಡು ಶುಕ್ರವಾರ ಆದಿತ್ಯ ಹಿಡಿದವರು ಅವು ಎಡ್ಡಾಪಣಿಕೆ ದಾಲ ಸಂಶಯಗಳು ಇಜ್ಜಿನ ಸಂದರ್ಭಡು ಪಂಡೊಂದು ಜ್ಯೋತಿಷಾಸ್ತ್ರ ಆಯ್ತ ಬಗೆಟ್ ಬುಡ್ಪಾತ್ ಪಂಡ್ಪುಣು ಒಯ್ನು ಒಂಚ ತೂಡು ಒಂದು ಇನ್ನು ಎಡ್ಡೆ ಸಮಯಡು ನಮ್ಮ ಮಾತು ಉಳ್ಳ ಇನ್ನು ಎಲ್ಲಕ್ಕೇನು ಗುರುವಾರಲ್ಲ ಸ್ವಾಮಿ ಪಿದರ್ದರೆತ್ತ ಮಾರೆ ದನ ಈ ಆನಂದದ ಕುಟುಂಬದ ಮೆತ್ತಿ ಪ್ರೀತಿ ಎಂಕಲ ಇತ್ತಿ ಹಿಡಿದವರ ಯಾನಿದೆ ಬೈದೆ ಜನ ಕಾತೊಂದು ಉಪ್ಪೇರು ಅಕ್ಲೆ ಪೋದುಲ ಪಾತಿರುವೆ ಅಂಚದಾಲಜ್ಜಿ ಇಂದು ಅಪರೂಪಗೂ ಶಿಲಾನ್ಯಾಸ ಅಪಗಪಗ ಮಣ್ಪೇರ ಅಪ್ಜಿನಿ ಸುರು ಶಿಲಾನ್ಯಾಸ ಸುರು ಅಪ್ಪಣೆ ಎಂದರ್ಥ ನೆಂಗೆ ಚಾಲನೆ ಕೊರ್ಪಣೆ ಎಂದರ್ಥ ಇನ್ನೇನ ಎಡತ್ತು ಬಲ್ತಡಿ ಇರುವೆರೆಂದು ತೋಜು ನೆಂಗೆ ಎಡತ್ತು ಬಲ್ತುನಗ ಮೆರೆಗೊಂಜಿ ತಾಟಿ ಪಾಡೋಡು ದಾಯಿ ತಾಟಿ ಹೊಡೋದು ಬೊಕ್ಕ ಪಂಪೆ ಅನ್ನ ಪುದರಡೊಂಜಿ ಪ್ರಭಾಕರ ಅಂದುಂಡು ಅರ್ನ ಯಜಮಾಂತಿ ಓಲ್ ಪೊಳ್ಳೇರು ಎಂತ ತುಣ ಮೂಳಾಂಡು ಯಾನೊಳ ಪೂನಗೆ ಬತ್ತೇನಂತ ತೋಜು ನೀವು ಆನಂದಿಗೆ ಬತ್ತಲೆಕ್ಕ ತುಜ್ಜಿ ಇಂಕ ಆ ರೀತಿ ಅರ್ನ ಸಂಘಟನೆ ಉಂಡು ಅಲ್ಪ ಪೊಂಜನಕ್ಲೆ ಮಾತ್ರ ಒಟ್ಟು ಮಾಡ್ಪಣ ಕೆಲಸ ಉಂಟೇರಿ ಐತೊಟ್ಟಿಗೆ ಮೇರಿ ಅಲ್ಪ ಬಳಗದ ಅಧ್ಯಕ್ಷರಾದೆಲ್ಲ ಬಾರಿ ಮಲ್ಲ ಬೇಲೆ ಮಲ್ತೊಂದುಲ್ಲೇರಿ ಹಲವಾರು ವರ್ಷದ್ದು ಸೇವೆ ಮಲ್ತೊಂದುಲ್ಲೇರಿ ಒಂದು ಹತ್ತು ಗುರು ಬಂಧುಗಳಾದ ಆ ಕಾರ್ಯ ಮಲ್ತೊಂದು ಬರ್ಪಣೆ ನಮ್ಮ ತೂಂದುಲ್ಲ ಐಕು ಬಡ ತಾಟಿ ನೆನೊಂಜಿ ಈಮೇಟ್ ಗಟ್ಟಿದಾರ ಒಂಜಿ ಕುಳೊಂದಿರತ್ತೆ ಮೆರೆಗ್ಲೊಂಜಿ ತಾಟಿ ಪಾಡೋಡು ರೈಕ್ಲಿಗೆ ತಾಟಿ ಪಾಡೋಡು ಹಲವಾರು ವರ್ಷದ್ದು ಕ್ಷೇತ್ರ ಪಣ್ಣಗ ಕ್ಷೇತ್ರದ ಅಭಿಮಾನಿಲ್ಲ ಅಂದೆ ಅರ್ನ ಬಾಗೋಡು ಅನ್ನ ಫ್ಯಾಕ್ಟ್ರಿಲಿ ತೊಂದು ಪೋತೇನೆ ಬಾರಿ ದೂರದ ಒಂಜಿ ಫ್ಯಾಕ್ಟ್ರಿ ಉಂಡು ಅರ್ನ ಬಾರಿ ಮಲ್ಲ ಮಟ್ಟದ್ದು ಉಂಡು ಸ್ವಲ್ಪ ನಮ್ಮಲ್ಪ ದಾಲ ಪ್ರಾಡಕ್ಟ್ ಹಾಪುಂಡು ಆಯ್ತಾ ಪ್ಯಾಕಿಂಗ್ ಮಾತ್ರ ಮೇರಿನ ಉಚಿತ ದಾಲ ನೆಕ್ಕತ್ತು ಉಚಿತ ಆರೇ ಮಂತು ಕೊರ್ಪಣೆ ಏತು ಬಂಡಲ ಉಂಡಲ್ಲ ಎಂದು ಪ್ರಿಂಟ್ ಮಾಡಿದೆ ಈಗ ಮಗಲೇ ಸಪೋರ್ಟ್ ಕೊರ್ಪಣೆ ಉಂಡು ಅವು ಕೂಡಲೇ ಪ್ರಿಂಟ್ ಆದ ಎಂಕ್ಲು ಪಂಡಿತ ದುಂಬೆ ಎತ್ತು ದುಪ್ಪುಂಡು ಇಡೀ ಅಣ್ಣ ಒಂಜಿ ಸೇವೆ ಮಲ್ತು ಒಂದು ಬರ್ಪೇರು ಅಂಚಂದು ಇಲ್ಲಡಿ ಎಂಗ್ಲು ಲೆಪ್ಪುಡಾದು 10 ಜನಕ್ಕೆ ಅನ್ನದಾನ ಮಾಡ್ಪೇರು ಎಂಗ್ಲೆ ಭಿಕ್ಷೆಲ್ಲ ಕೊರ್ಪೇರು ಅನ್ನದಾನ ಮಾಡ್ಪೇರು ಒಂಜಿ ಮಲ್ಲ ಒಂಜಿ ಸೇವೆ ಅಲ್ಪ ವರ್ಷ ಒಂದುಂಡು ತೂಲೆ ಒಂಜಿ 4 ವರ್ಷದ ದುಂಬುದ ಪರಿಚಯಗಳೇನೋ ಅಲ್ಲಿ ಪಂಡೊಂದಿಲ್ಲ 10 ವರ್ಷದ ಒಂಜಿ ಬಾಂಧವ್ಯ ಉಂಡು ಒಂದು ಅರೆ ಹಲವು ದೇವಸ್ಥಾನದ ಜೀರ್ಣೋದ್ಧಾರಗಳು ಅರು ಸೇರಿದೇರಿ ಏನೊಂಜಿ 2 ದೇವಸ್ಥಾನ ಉಪ್ಪೋತ್ತೆ ಹಿಂಗೆ ನೆನಪುಂಡು ಇತ್ತೆಲ್ಲ ಒಂಜಿ ದೇವಸ್ಥಾನದ ಬಗ್ಗೆ ಅದ್ರ ಜವಾಬ್ದಾರಿ ಉಳ್ಳೇರಿ ಅಂಚಂದು ಒಂಜಿ ನಾಯಕತ್ವದ ಗುಣಲ ಉಂಡಾರೆಡ ಅಂಚಾದು ಒಂದು ಹತ್ತು ಸೇವೆ ಮನೋಭಾವನೆ ಎಲ್ಲ ಉಂಟು ಎಂಕ್ಲೆಡ್ ದಾನೆ ಉಡೊಂದು ಇತ್ತೆ ಜನಕ್ಲೆಡ ಬೋಡನೆ ಒಂದು ಕೆಂಡ ದಾನ ಬುದ್ಧಿ ಅಂತೆ ಬಚ್ಚಿನಂಚಿನ ಸಮಯ ಎಲ್ಲ ಉಂಟು ಅದಕ್ಕೆ ಕೆಲದಕ್ಕಿಡು ಪಣವು ಪಾತೆರುಣಿಂದ ಉಂಡು ಅವು ಬೇತೆ ವಿಷಯ ಪಣವು ಪಾತೆರಿರ ಬಿಡಿರುವಲ್ಲಿ ನಮ್ಮ ಪಣವು ಖರ್ಚಿಗೆ ಒಡ್ಡಾವಡು
ಪಣವು ಪಾತ್ರೆ ಬಲ್ಲೆಯಪ್ಪಲ್ಲ ಪಾತ್ರೆನೋ ಸತ್ಯ ಸ್ವಚ್ಛವಾದ ಪೊಡು ಒಂದು ಐಕರ್ಥ ಈ ಪಾತ್ರದ ವಾಕ್ಯದ ಉಡಲುವ ಒಂದು ಕೇಂದ್ರ ಸತ್ಯಗೆ ಸತ್ಯವು ಕೂಡಿಕೊಂಡಾಗ ಮಾತು ಬಲಿಷ್ಠವಾಗುವುದು ಒಂದು ಪಾತ್ರೆಗಳು ಉಂಟು ಇನಿ ಎಡ್ಡೆ ಉದ್ದೇಶದಿ ಒಂದು ದಾನ ಬುದ್ಧಿಲೆ ಮೆರಡೆ ಉಂಡು ಮತ್ತು ತೆಲಿಕೆ ಪಣ್ಪೇರು ತೂಕ ಹೆಚ್ಚಾಂಡು ಅಂಡ ಡಾಕ್ಟರ್ ಪಣ್ಪೇರು ತೂಕ ಹೆಚ್ಚಾಂಡು ಅಂಡ ವ್ಯಾಯಾಮ ಮಣ್ಪಡು ಒಂದು ಪಣ್ಪೇರು ಅಂಚಾದ ಎಂಕ್ಲಂತೆ ನೀರು ಪರ್ಪದಿರಲ್ಪ ಎಂಕುಲ ಡಿಹೈಡ್ರೇಷನ್ ಆಂಡು ಒಂದು ಸರ್ತಿ ಏನನ್ನು ಪತ್ತೊಂಬೋಯ್ರು ಆಸ್ಪತ್ರೆಗೆ ಯಾನು ಪೋನಾಗ ಅಲ್ಲಿ ಪಡೆದು ಪೇಜೋರು ಸಮಯ ತೊಂದು ಬರೋದಿಲ್ಲ ಯಾರಿಗೆ ದಿಂಜಾದ ನೇತೆಗೆ ನೀರು ಎನ್ನ ಕಮ್ಮಿ ಆತನ ಕೂಡ ಏನು ಅನ್ಕೊಂಡೋಗ್ತಾರೆ ಅಡಿಗೆ ಬೊಕ್ಕ ಮೇರೇನು ಬರ್ತೀವಂತ ಕಡಪುಡಿ ನನ್ನ ಪೋಳಿ ಸ್ವಾಮಿಲೆ ಅದು ಒಂಜಿ ನಯ ಪೈಸೆ ತೊಂದು ಜೇರು ಅವಳು ಏನು ಪನ್ನೋಳು ಅಕ್ಲೆ ಒಂಜಿ ಅಭಿನಂದನೆ ಪನ್ನೋಳು ಆಸ್ಪತ್ರೆದಕ್ಕೆಲ್ಲ ಮೇರ್ನ ಜವಾಬ್ದಾರಿ ಅವು ನಡತದಂడి ಇಂಚಿನ ಗುಣಗಳು ಮಾತ್ರ ಈ ಡಾಕ್ಟರ್ಡೆಲ್ಲ ಉಂಡು ಅಂಚಾದು ಶರೀರದ ತೂಕ ಮಾತ್ರ ಹೆಚ್ಚಾಂಡ ದಾನೆ ಮನ್ಪಡು ಒಂತೆ ವ್ಯಾಯಾಮ ಮನ್ಪಡು ಒಂಜಾತು ಉಳೈಟ್ ದುಃಖ ದುಮ್ಮಾನು ಅಂತ ದಿನ ಆಂಡ ಉಡಲು ದಿನ ಆಂಡು ದಾನೆ ಮನ್ಪಡು ಧ್ಯಾನ ಮಲ್ಪಡು ಒಂದು ಉಂಡು ಅಂಚಾಂದು ಒಂದು ಜಾತು ಪಣವು ಮಾತ್ರ ಹೆಚ್ಚ ಉಂಡು ಅಂದ ಅಲೈನ್ಮೆಂಟ್ ಮನ್ಪೊಡತ್ತ ಸಮತೋಲನ ಆವಡತ್ತ ಐಕೆ ದಾನ ಮಲ್ಪಡು ಒಂದು ಉಂಡು ಅಂಚಾಂದು ನಮಕ್ ಮಾತ ಮಾನ ಮರ್ಯಾದೆ ಮಾತ ಏಪ ನಂಗೆ ಎಚ್ಚೆತ್ತಿಕೊಂಡು ಎಂದಿಕೆಂಡ ಉಳೈಡೋರಿ ಉಪ್ಪುನಾಗ ಮಾತ್ರ ಉಳೈಡು ಉಪ್ಪುನಾಗ ನಂಗೆ ಅಪಗಪಗ ಎಡ್ಡೆ ಗೌರವ ಮಾನಾದಿಗೆ ಸಾಲ ಸಮ್ಮಾನ ಮಾತ ನಡತೊಂದು ಉಪ್ಪುಂಡು ಆಂಡ ಉಳೈದ ಪಿದನ್ನೆಡ್ದು ಬುಕ್ಕ ఆయన ಮುಟ್ಟುಂಡ ಸ್ಥಾನ ಮಲ್ಪೋಡು ಮೀಯುಡ ఆయన ಮುಟ್ಟುಂಡ ತುಲೆ ಅಂದತ್ತು ತುಲೆ ನಿಕ್ಲಿ ಅಂಚಾದೆ ನಮ್ಮ ಏಪ ಜಾಗೃತಿ ಆವಡು ಒಂದು ಕೆಡ್ಡ ಉಳೈಡೋರಿ ಉಪ್ಪುನಗನೇ ಜಾಗೃತಿ ಆವಡು ಒಂದು ಹುಟ್ಟು ಸಾವಿನ ಮಧ್ಯೆ ಇಹುದೊಂದು ಬದುಕು ಒಂದು ಈಗ ಪಣ್ಪೇರು ಪುಟ್ಟು ಒಂಜಿ ಉಂಡು ಮುಗಿತಾಲುಂಡು ಪುಟ್ಟನಿಗೆ ಮುಗಿತಾಲ ಪೋಡು ಆಂಡ ಸಾರ್ಥಕತೆ ಮಲ್ಪಡೇನೆ ಓಡು ಒಂದು ಕೆಂಡ ಜೀವನ ಎಂಟಿನ ಒಂದು ಅಡುಟ್ಟು ಉಂಡು ಜನ್ಮ ಜೀವನ ಅಂತ ಬೊಕ್ಕ ಮುಗಿತಾಲ ಅಂತ ಐಕ್ ಭಾರಿ ವಿಶೇಷವನ್ನ ಐಕ್ ಪಣ್ಪೇರು ವರ್ತಮಾನವನ್ನು ಶಕ್ತಿಯಾಗಿ ಬಳಸಿಕೊಳ್ಳಬೇಕು ಒಂದು ಒಂಜಿ ಪಾತ್ರ ಉಂಟು ಇತ್ತೆ ನಮ್ಮ ಮನ್ಪುಣಿದಾದ ಅಂದ್ಕೊಂಡು ವರ್ತಮಾನನು ಶಕ್ತಿಯಾದ ನಮ್ಮ ಬಳಕೆ ಮಲ್ತೊಂದುಲ್ಲ ಇವನ್ ಎಡ್ಡೆ ಸಂದರ್ಭಡು ನಮ್ಮ ಉಳ್ಳ ಯಾತೆ ಅಡ್ಕ ಗುತ್ತುದಾರಲ್ಲ ಮೊಟ್ಟಿಗೆ ಉಳ್ಳೇರು ನಾರು ಪೆರಿಯ ಸಾಹಿತ್ಯದಿಂದಲ ಪನೊಳ್ಳಿ ಪೆಜರ್ಕಿಯಿಂದಲ ಪನೊಳ್ಳಿ ಯಾರು ನಮ್ಮ ಬಗ್ಗೆ ಒಂದು ಜಾತಿ ಎಡ್ಡೆ ಕಾರ್ಯ ಒಡ್ಡು ನಂಚಿನ ಮನಸ್ಸು ಹರಡೆಲ್ಲ ಉಂಡು ಪೇಪರ್ ಹೋದ ಬರೆಪೇರಿ ಇತ್ತೆಲ್ಲ ಪಂಡ ಬರೆಯೇರಿ ಇತ್ತೆಲ್ಲ ಯಾರು ಕನ್ನಡಲ್ಲ ಬರೆಪೇರಿ ಇಂಗ್ಲೀಷೆಲ್ಲ ಬರೆಪೇರಿ ಒಂದು ಜಾತಿ ಆ ಕಾರ್ಯ ಒಡ್ಡು ನಂಚಿನ ಕೆಲಸ ಮಣ್ಪೇರಿ ಅಂಚಾಂದು ಕ್ಷೇತ್ರಡು ತುಳು ಸಾಹಿತ್ಯ ಸಮ್ಮೇಳನ ಗುರುಕಾರೆಲ್ಲ ಆದಿತ್ಯರಂದು ಮಾಡ್ಯಾರೆ ಭಾರಿ ಸಂತೋಷ ಒಂದುಂಡು ಆ ರೈತ ಜವಾಬ್ದಾರಿ ಮಂತೊಂದು ತುಳು ಎಡ್ಡೆ ಬರೆಪುನಾರಲ್ಲ ಅಂದೆ ಇನಿ ವಕೀಲರುಳ್ಳಿರು ನಮ್ಮ ಒಟ್ಟು ವಕೀಲರನ್ನ ಪನೋಳು ಕ್ಷೇತ್ರದ ಎಡ್ಡೆ ಅಭಿಮಾನಿಲಂದ ಹಲವಾರು ವರ್ಷದ್ದು ಬರೋದು ಪೋನಿತ್ತಿನಾರಲ್ಲ ಅಂತೆ ಮತ್ತೆ ಏನು ಪನೋಡು ಓ ಮೇರೆಗೊಂಜಿ ತಾಟಿ ಪಾಡೋಡು ಒಂದು ಪಂಡೊಂದಿಲ್ಲ ಮೇರೆಗೊಂಜಿ ತಾಟಿ ಪಾಡು ಭಾರಿ ಚುರುಕುಡುಲ್ಲೆ ಯಾರು ಮಂಜಣ್ಣೆ ಅಂದತ್ತೆ ಮಂಜು ಭಾರಿ ಬರ್ಲಾಯ್ಕೆ ಬುಧರ ಎಡ್ಡೆ ಒಪ್ಪುಂಡರೆ ಈಗ ಒಂಜಿ ಎಡ್ಡೆ ಕ್ರಿಯಾಶೀಲೆ ಇಂಚಿನ ಜನ ಬೋಡು ಕುಟುಂಬಡು ಇಂಚಿನಾಗ್ಲು ಉಳ್ಳೇರಿಂದ ಅಂಡ ಕಾರ್ಯ ಆಪಣೆಗೆ ದಾಲ ಸಂಶಯಗಳು ಆ ಚುರುಕುತನ ಕ್ರಿಯಾಶೀಲತೆ ಉಂಡು ಒಂದು ಐಟ ಲಕ್ಕದು ತೋಜೊಂದುಂಡು ಏನು ತೋಂದಿಲ್ಲ ಮಾತೆಗೆಲ್ಲ ಅವಳೆ ಮುಳೆ ಕೈ ಕೊಡ್ದು ಒಂಜಿ ಆತು ಸರಿ ಮನ್ಪುಡು ಒಂಜಿ ಕೆಲಸ ಅವು ಕ್ರಿಯಾಶೀಲತೆ ನಿಜವಾದ ಗುರಿಕಾರಿಂಚ ತೋಜ್ಪಾಡು ಬಿರಿಯಲ್ಲಿ ಹಿರಿಯಕ್ಲಿಂಚ ಬಿರಿಯಲ್ಲಿ ತೋಜ್ಪ ಆಯ್ತು ಕೊಡಿಕು ಬೋಪ್ನಲ್ಲಿ ಯುವಶಕ್ತಿ ಆತ ಈ ಕುಟುಂಬದ ಯುವಶಕ್ತಿಗೆ ಒಂಜಿ ತಾಟಿ ಪಾಡೋಡು ಯುವಶಕ್ತಿಗೆ ಒಂಜಿ ತಾಟಿ ಪಾಡೋಡು ಭಾರಿ ಜಾಗ್ರತೆ ಮೋಕೆಡ್ ಕುಳ್ಳು ನಂಚಿನ ಅಪ್ಪನ ಕುಳ್ಳಿರತ್ತ ಮೇರಿದ ಮಾತು ಒಟ್ಟಿಗೆ ಉಳ್ಳಿರತ್ತ ಒಂದು ನಿಜವಾದ ಒಂಜಿ ಆದರ್ಶವಾದ ಕುಟುಂಬದ ಲಕ್ಷಣ ಅಂದರೆ ಅನ್ ಪಂಡೊಂದು ಇಂಚ ಬೋಡು ಅಪ್ಪನ ಕ್ಲಿತ್ತನ ಇಂಚ ಬೋಡು ಭಾರಿ ಜಾಗ್ರತೆಡು ಐಕ್ ಪಣ್ಪೇರು ಸಂಸ್ಕಾರಯುತವಾಯನಂಚಿನ ಒಂಜಿ ಕುಟುಂಬವನ್ನು ತೋಡುಂದಾಂಡ ವಾನಂದೆಗೆ ಬಲೆ ಎನ್ಪುನಾಡೆ ಮಟ್ಟ ನಿಕ್ಲು ಬುಳೆಪಾದಾರ್ ಎಂಕ್ಲ ಭಾರಿ ಸಂತೋಷ ನಿಕ್ಕೊಂಜಿ ತಂತ್ರಿಗಳು ತಿಕ್ಕನಾರು ಒಳ್ಳೆಯರು ತೊಂದೆ ಸರಳ ಸಜ್ಜನಿಕೆದಾರ ಇತ್ತ ನಮ್ಮ ಒಟ್ಟಿಗೆ ಇತ್ತದು ಪೋಯ್ರತ್ತ ಅರೆಂಡು ತೂಣ ಗೊತ್ತಾವತ್ತೆ ಆಂಡ ವ್ಯವಸ್ಥೆಡು ಕಾಂಪ್ರಮೈಸ್ ಇಜ್ಜಿ ಓ ಮಣ್ಪುಣ ಜನ ಅತ್ತಾರ ಆಂಡ ಹೊಂದಾಣಿಕೆಡು ಈ ಕಾರ್ಯವನ್ನು ಮಂತೊಂದು ಬರ್ಬಿಟ್ಟು ನಮ್ಮ ತೂವೊಂದುಲ್ಲ ಸರಿ ఆయన ಇತ್ತು ಇಂಚನೆ ಆವಡು ಒಂದು ತಿರಿಪಾದ ಇನ್ನು ಮಂತೊಂದು ಬರ್ಪಣಂಚನ ಒಂಜಿ ಸಂಗತಿನಿ ಅಂತೂ ಒಂದು ಲೈತ ಒಟ್ಟೊಟ್ಟಿಗೆ ಶಿಲ್ಪಿಲ ಎಡ್ಡೆ ಜನ ಒಂಜಿ ತೆಕ್ಕಿದ್ದಾರೆ ಕಾರಂತರಿಗಳೊಂಜಿ ತಾಟಿ ಪಾಡೋಡು ಇರುವರಿಗಳೊಂಜಿ ತಾಟಿ ಪಾಡೋಡು ಇನ್ನು ಎಡ್ಡೆ ಸಮಯಡು ಒಡ್ಡು ನಂಚಿನ ಮನಸ್ಸುಲೆ ಕೂಡೋರು ಎಡ್ಡೆಪ್ಪನ್ನು ಬೈಕೊಂದು ಹೆಚ್ಚಿಗೆ ದೀರ್ಘ ಪಾತ್ರೆಂದು ಇತ್ತನೆ ಉದ್ದಾತನ ತೋಜುಂಡು ಅಂತೂ ಈ ಒಂಜಿ ಸಂದರ್ಭಡು ಮತ್ತೆ ಒಂಜಿ ಲೆಕ್ಕ ಉಂಟು ಒಂಜಿ ರಡ್ಡು ಮೂಜಿ ನಾಲು ಐನು ಆಜಿ ಏಳು ಎನ್ಮ ಒರುಂಬ 10 ನೊಂಡ ಇಂಚಿನ 10 10 ಬಲಪಡ ಐಕ್ ಪಣ್ಪೇರು ಮಂಗ 10 ಅಂದ ಅವು ಮಂಗೆ 10ನ ಬುಡ್ಪುಜಿಗೆ ಆ 10 ಈ ಕುಟುಂಬ ಉಂಡು ಒಂದು ಹೆಂಗೆ ತೋಜುಂಡು 10 ಒಂಜಿ ಎಡ್ಡೆ ರೀತಿದ 10 ಅವು ಇನಿ ಎಡ್ಡೆ ಕಾರ್ಯ ಕೊಟ್ಟು ನಮ್ಮ ಮಾತ್ರೆಗಳ ದೇವರ ಎಡ್ಡೆ ಪೂಜೆ ಪಾವಡು
ನಂಗೆ ಒಂಚೂರು ಕೆಸರದಂತೆ ಬದುಕಿಜ್ಜಿಂದು ಕೆಸರಾವಡು ಕಸರು ಪೆರವಲ್ಲೆ ಆತೆ ಕೆಸರಾವಡು ಕೆಸರದ ಕಸರು ಪೆರವಲ್ಲಿ ಅಡ ಮುಲ್ಪ ಎಡ್ಡೆ ಶುದ್ಧವಾಯಿನ ಮನಸ್ಸದಾಕ್ಲು ನಿಕ್ಲು ಉಳ್ಳಾರು ಈ ಪಾತೆರ ಉಂಡು. ಮರವಿದ್ದರೇನಯ್ಯ ನೆರಳಿಲ್ಲದನಕ, ನೆರಳಿದ್ದರೇನಯ್ಯ ನೀರಿಲ್ಲದನಕ, ನೀರಿದ್ದರೇನಯ್ಯ ಹೊರತಿಲ್ಲದನಕ, ಧನವಿದ್ದರೇನಯ್ಯ ಕೊಡುವ ಮನವಿಲ್ಲದನಕ, ಮನವಿದ್ದರೇನಯ್ಯ ಜ್ಞಾನವಿಲ್ಲದನಕ, ದೇವ ಪುರಂದರ ವಿಠ್ಠಲ ರಾಯನ ಊಳಿಗ ಮಾಡದವನ ಬಾಳುವೆ ಏತಕ್ಕೆ ಎಂದು ಪಂಡೊಂದು ಮೂಲಕ ಅಪವಾದ. ಮರಳುಂಡು ನೀರೆಲ್ಲುಂಡು ಪ್ರಕೃತಿ ಸೌಂದರ್ಯದ ನಡುಟು ನಮ್ಮಲ್ಲ ಅವಳೆ ತೋಟ ಇಮೇಟು ಗುಡ್ಡೆ ನೀರು ತೂನಾಗ ಒಂಜಿ ರೀತಿ ತುಳುವ ನಾಡಿ ಎಂಚುಂಡು ಒಂದು ತೋಜು ನಂಗೆ ಆಯ್ತು ಅನುಭವ ಉಂಟರೆ ನಂಗೆ ಸಾಧ್ಯತೆ ಉಂಡು. ಇಂಜಿ ಪೊರ್ಲ ಕಂಠದಲ್ಲಿ ಹೆಸರು ಪಾಲ್ಪಡೆ ನಿಂಚಿನ ಮಾತ್ರೆಗಳ ದೇವರೆಡ್ಡೆ ಪುದಿಪಾವಡು ದೇವರೆಡ್ಡೆ ಪ್ರಾರ್ಥನೆ ಮಲ್ತೊಂದು ಆಯ್ನಾತು ಶೀಘ್ರವಾದಿ ಈ ತರವಾಡದ ಇಲ್ಲದ ಬೇಲೆಗಳು ನಡ್ತದು ಒವಿ ಒಂಜಿ ವಿಘ್ನದ ಅಂತೆ ಮನ್ಪುನಕ್ಲಿ ಮನ್ಪಾವನಕ್ಲಿ ಏರಿಗಳ ತೊಂದರೆ ಆವಂದ ಲೆಕ್ಕ ಆ ದೇವರ ದುಂಬು ನಡಪಾವಡು ಆಯ್ನಾತ್ ಎಡ್ಡೆ ಒಂಜಿ ಸುಮೂರ್ತಡೈಕ್ ಒಂಜಿ ಆ ಮುಹೂರ್ತ ಒದಗದು ಕೊರಡು ಒಂದು ನಮ್ಮ ದೇವದೇವರೆಡ ಪ್ರಾರ್ಥನೆ ಮಂತು ನಿಂಗ್ಲ ಆರಾಧ್ಯ ದೇವರನ್ನು ಕೂಡ ಪ್ರಾರ್ಥನೆ ಮಂತು ನಿನ್ನ ಪಾತ್ರೆಗೂ ಬಿಂದು ದೀಪೆ ಅವಧೂತ ಚಿಂತನ್ ಗುರುದೇವದ ಕಾರ್ಯಕ್ರಮ ಪೊರ್ಲು ಅವಡು ನಡೈಕ್ ಪೊರ್ಲುದ ಪಾತೆರಲು ಬರಡು ಪನ್ಪೆರು ಓಲುಲ ಅವ್ರು ಪಂಡೇರು ಪತ್ತಿತ್ತಿನವಳು ಮುತ್ತುಂಡು ಒಂದು ಪಂಡದು ಪತ್ತು ಪನ್ಪಿನವ ಅಂಚಿನ ಒಂದು ಎಡ್ಡೆ ಗಟ್ಟಿದ ಶಕ್ತಿ ಅವರ ಪತ್ತನ್ನು ನಡ ಪತ್ತು ಬುಡೇರ ಬಲ್ಲಿ ಪನ್ಪುಣಂಚಿನ ಪಾತ್ರ ಉಂಡು ಹಿರಿಯಗಳ ಪ್ರೀತಿ ಇತ್ತಿನ ಜಗತ್ತಿನೇ ಗೆಲ್ಲೋಲಿ ಪನ್ಪುಣಂಚಿನ ನಮ್ಮ ಹಿರಿಯಗಳು ಮಸ್ತ್ ಜನ ಬಂತೇರು. ಆ ಪ್ರೀತಿ ನಂಗೆ ಬೋಡು ಆ ಪ್ರೀತಿ ಇತ್ತಿನ ಸಂಪತ್ತು ಕೀರ್ತಿ ಮಾತಲ ಬರ್ಪುಣು ಪನ್ಪುಣನು ಅಟ್ಲ ಪೊರ್ಲುದ ಪಾತ್ರೆಗಳು ತೆರಿಪಾಯರು ಆಶೀರ್ವಚನಗಳು ತೆರಿಪಾಯರು ಅಂಜನೆ ಬಾರಿ ಪೊರ್ಲುಡು ಮಾತೆರೆಲ್ಲ ಬಾಮಿತಿದು ಪಾತಿರಿಯರು ಅಂಚಿತಿನ ನಮ್ಮ ಪ್ರೀತಿದ ಸ್ವಾಮೀಜಿಲು ಆತ್ಮೀಯ ಭಕ್ತಿ ಗೌರವದ ಸ್ವಾಮೀಜಿಲು ಶ್ರೀ ಕ್ಷೇತ್ರ ಒಡಿಯೂರದ ಪರಮ ಪೂಜ್ಯ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿಯರಿಗೆ ಸೊಲ್ಮೆನ್ ಸಂದ ಒಂದು ಕಾರ್ಯಕ್ರಮ ದುಂಬರಿ ಸಂಬಂಧಿಲ್ಲ ಇತ್ತೆ ಈ ಒಂದು ತರವಾಡದ ಶಿಲಾನ್ಯಾಸದ ಬೇಲೆ ಚಿಂತನೆಯಲ್ಲಿ ಶುರುವಾದ 1 ವರ್ಷ ಆಂಡು ಪ್ರಶ್ನ ರೂಪಡು ಮೂಡ್ದು ಬರ್ತದೆ ಸರಿ ಸುಮಾರು 2-3 ವರ್ಷ ಆಂಡು 2016 ಮೂಡ್ದು ಪಕ್ಕ ಪ್ರಶ್ನ ಚಿಂತನೆಗಳು ಕಾರ್ಯಕ್ರಮಗಳು ದುಂಬರಿ ಒಂದೇ ಉಂಡು. ನಮ್ಮ ಐದು ಪಕ್ಕದ ಕಾಲಾವಧಿದ ನೇಮ 3 ವರ್ಷಗಳು ಆಪಿನ ನೇಮ ಆತೀಚಿ ಈ ಕ್ಷೇತ್ರದ ತರವಾಡದ ಜೀರ್ಣೋದ್ಧಾರಕ್ಕೆ ಸೇವೆ ಸಂದಾಯನಗಳು ಮಸ್ತುಳ್ಳೇರು ಇನಿ ಗುತ್ತಿಗೆದಾರರಾದ ಜವಾಬ್ದಾರಿ ವಹಿಸೋನಾರು ಆ ಇತ್ತಿನ ನಾಡು ದಯದೀದು ಬರ್ತದೆ ಸ್ವಾಮೀಜಿ ಎರಡು ಒಂಜಿ ಶಾಲು ದತ್ತನೋಡು ಮಾಡೋದಕ್ಕೆ ಏನೊಂದಿಲ್ಲ ಸಂತೋಷ್ ಬಲೆ ಶ್ರೀಯುತ ಸಂತೋಷ್ ನಮ್ಮ ತರವಾಡದಾರ ಹತ್ತಿನೆಲ್ಲ ತರವಾಡದಾರ ಅದೇ ಬೇಲೆ ಮಂದೊಂದುಲೇರು ತರವಾಡಿಗೆ ಸಂಬಂಧಪಟ್ಟಿನಾರು ರಾತ್ರಿ ಬಗೆಯಲ್ಲಿ ಮುಲ್ದ ಅಭಿವೃದ್ಧಿದ ಬೇಲೆಗೆ ಎಪ್ಪಲ ಎದುರುಂತದ್ದು ಮಾತೆರ್ನಲ್ಲ ಪರವಾದ ಬೇಲೆ ಮನ್ಪವನಾರು ಆರು ಜೋರ್ದ ತಾಟಿ ಬರಡಾರಿಗೆ ನಮ್ಮ ಬರ್ಪುಣಿ ಬಿನ್ನೇರ್ಲೇಕ ಆರು ಬೇಲೆ ಮನ್ಪವಂದುಲ್ಲೇರು ಮೂಲು ಬಾರಿ ಪೊರ್ಲದ ಸಾಧ್ಯ ಅಂಡು ಬಾರಿ ಪೊರ್ಲದ ಇನ್ನಿತ ಜೀರ್ಣೋದ್ಧಾರದ ವ್ಯವಸ್ಥೆ ಆತನು ನನ್ನ ದುಂಬಗಳ ಮಸ್ತ್ ಬೇಲೆಲ್ಲ ಯಾರುಂಡು ಅರ್ನ ಮುತಾಲಿಕೆಡು ದೇವರಿನ ಅನುಗ್ರಹಡು ಬಾರಿ ಪೊರ್ಲದ ತರವಾಡದ ಪುನರ್ ನಿರ್ಮಾಣ ಬೇಲೆ ಆವಡು ಬಣ್ಣದಾರಿಗೆ ಅಭಿನಂದನೆಗಳು ಅಂಚನೆ ಮೇಸ್ತ್ರಿ ಮರತ ಮೇಸ್ತ್ರಿ ಇತ್ತಿನ ದಯದೀದು ಬರಡು ಮರತ ಮೇಸ್ತ್ರಿಗಳು ಉಲ್ಲೇರ ಅಂಜನ ಮಾತೆರ್ನ ಪರವಾದ ನಾನೊಂಜಿ ನಮ್ಮ ಶಶಿಧರ್ ಶೆಟ್ಟಿ ಬಲೆ ಮಸ್ತ್ ಜನ ಬೇಲೆ ಮಂದೊಂದುಳ್ಳೇರು ಯಾಕಂದ್ರೆ ಮಾತೆರ್ನೆಲ್ಲ ಪರವಾದ ನಮ್ಮ ಶಶಿಧರ್ ಶೆಟ್ಟಿ ಮೇರೇನು ಗುರುತಿಸೋಂದಿಲ್ಲ ಅವರಿಗೊಂದು ಅಭಿನಂದನೆಗಳು ಬೇರೆಲ್ಲ ನಮ್ಮ ತರವಾಡಿಗೆ ಸಂಬಂಧಪಟ್ಟಿನಾರು ಮೇರೆ ನಮ್ಮ ತರವಾಡದಾರು ಎಂಕೆಲ್ಲ ಮಾಮು ಸೊಳ್ಮೇಲು ಇತ್ತ ಕಾರ್ಯಕ್ರಮವನ್ನು ದುಂಬರಿಸ ಒಂದು ನಂಗೆ ಆಶಯದ ಪಾತಿರಲು ನಮ್ಮೊಟ್ಟಿಗೆ ಡಾಕ್ಟರ್ ಪ್ರಶಾಂತ್ ಮಾರ್ಲ ಆರು ರಡ್ಡು ಚುಟುಕದ ಸಂದೇಶ ಪರಮ ಪೂಜೆ ಸ್ವಾಮಿಲೆ ಬೊಕ್ಕ ವೇದಿಕೆ ಇಡ್ತಿನ ಗಣ್ಯ ವ್ಯಕ್ತಿಲೆ ಬೊಕ್ಕ ಕುಟುಂಬದಕ್ಕೆ ಎಂಕ್ ಸುಮಾರು ವರ್ಷದ ದುಂಬು ಸಾಧಾರಣ ಒಂಜಿ ಏನು ದುಂಬು ಈ ಪಾತೆರ ಪಂತೆ ಬಾಲಕೃಷ್ಣ ನಿಲ್ಲಾಡು ಒಂಜಿ 5 ವರ್ಷ ದುಂಬದ ನನ್ನ ಯಾನ್ಲ ಎನ್ನ ದೊಡ್ಡೆಲ್ಲ ಮೂಲ ಬಂದಾಗ ಮೂಲ್ತು ಆನಂದ್ ಅಂಕಲ್ನ ಇಲ್ಲ ಹಿಡ್ದು ತಿಮ್ಮಪ್ಪ ಅಂಕಲ್ನ ಇಲ್ಲ ಕುಂತು ನಡ್ತೊಂದು ಬಂದಿತ್ತ ಪುಣಿಟ್ಟು ಅಪ್ಪಗ ದೊಡ್ಡ ಎಂದು ಬಂದಿತ್ತೇರು ಇನ್ನು ಕಣ್ಣು ಏತು ದೂರ ಮುಟ್ಟದು ನಾವು ಪೂರ ಆನಂದದ ಜಾಗೆ ಅಂದು ಅಪ್ಪಗ ಏತು ದೂರ ಅಂತ ಇಂಕಲ ಗೊತ್ತಿಜ್ಜಿ
ಬೊಕ್ಕ ಎಂಕಲ್ ಮೂಲು ಪ್ರಶ್ನೆ ಬುರದಿ ಇದಾನಾಗ ಒಂದು ದಿನ ಮೂಲು ಪಾತೆರ್ನಾಗ ಈ ವಿಷಯ ಪಂಡೆ ಬಾಲಿಷ್ಠನಡ ದೊಡ್ಡ ಹಣಿ ಪಂದಿತ್ತೇರು ಮಾತ್ರ ಎಂಕ್ಲಿಗೆ ಮೂಲು ನನ್ನೆಲ್ಲ ಒಂಜಿ ಸಾನ ಕಟ್ಟಿರಲ್ಲ ಅತನ ಒಂದು ಇಲ್ಲು ಮಲ್ಪಿರಲ್ಲ ಒಂಜಿ 10 ಸೆನ್ಸ್ಲ ಜಾಗ ಇಜ್ಜಿಂದ ಆತ ಜಾಗ ಇತ್ತದು ಮಾತ್ರ ಇನಿಕ್ ನಂಗೆ ಒಂತೆ ಜಾಗ ತಿಕ್ಕದಂಡು ಮೂಲು ಮಲ್ಪೆರೆ ಒಂಜಿ ಪೊರ್ಲುಡೆ ಒಂಜಿ ನಮ್ಮ ವಾನಂದ ತರವಾಡದು ಇಲ್ಲಿಲ್ಲ ಒಂಜಿ ನೆಕ್ ಬೋಡಾಯಿನ ಪೂರ ಈ ಕ್ಷೇತ್ರನ ಅಭಿವೃದ್ಧಿ ಮಲ್ಪೋಡು ಒಂಜಿ ಕೈ ಒಂಜಿ ಕೆಲಸ ಜತ್ತದ ಆತರ್ನೆಲ್ಲ ಸಹಕಾರ ಈ ಕೆಲಸ ಗುಪ್ಪೋಡು ಪ್ರಭಾಕರನ್ನೇ ರೈಕಲ್ಲು ಪೂರ ಮಸ್ತ್ ಬೇಲೆ ಮಲ್ತೊಂದುಲ್ಲೇರು ಅಕಲ್ನಾಥ್ ಬೇಲೆ ಯಾಂಡಲ್ಲ ಮಂತೀಜಿ ಮಂಜು ಪೂರ ಇತ್ತು ನಿರ್ದಾತ್ರ ಒಂಜಿ ಬೇಲೆ ನಡ್ತೊಂದುಂಡು ಮಾತೆರ್ಲ ನಂಗೆ ಕೈ ಸೇರಾದು ಈ ಒಂಜಿ ಕೆಲಸ ಬೇಗ ಮುಗಿಲೆಕ್ಕ ಮನ್ಪುಗ ನನ್ನ ಆಸೆ. ಕಣ್ಣೆತ್ತಂದಿನ ಕೊಡಿಕು ತೋಜಿನಾತು ವಾಣಂದದ ಜಾಗೆಂದಾರನ ಅನುಭವದ ಪಾತ್ರ ಪಂಡರು ಅಪಾಂಡ ಆತ ಜಾಗೆತ್ತಿನ ಈತೆ ಕಾದಲ ಉಂಟುದುಂಡು ಆ ಒಂಜಿ ಜೀರ್ಣೋದ್ಧಾರದ ಬೆಲೆಗಾರನ ಪೂರ್ಣ ಪ್ರಮಾಣದ ಸಹಾಯ ಉಂಡು ತೋಜಿನಂಚಿನ ನಕ್ಷದ 3Dದ ರೂಪರೇಷನ ಚಿತ್ರೀಕರಣ ಮಂತಿನ ಮನ್ಪೈನಾರ ಆರು ಅರಗು ಸೊಲ್ಮೇಲು ಈತೆ ನಮ್ಮೊಟ್ಟಿಗಿಲ್ಲಿರು ನಮ್ಮ ತರವಾಡದ ಒಂಜಿ ಹಂತೋಡ ಅಭಿವೃದ್ಧಿ ಅನಗೈ ಕೊಂಜಿ ಸಮಿತಿದ ರೂಪ ಕೊರ್ನಾರ ನಮ್ಮ ಮಾಬಲಾಮು ನಿಕ್ಲೆ ಗೊತ್ತು ಪುಗೆಚ್ಚಿನಕ್ಲಿಗೆ ಅಂಚಿತಿನ ಮಾಬಲಾಮು ನಮಗೆ ಇನ್ನು ಮಲ್ಲ ಉದ್ಯಮಿಯಾದ ಬೊಂಬಾಡುಲೇರು ಬಾಲಕೃಷ್ಣ ಎಂ ರೈಕುಲು ಈ ತರವಾಡದ ಅಭಿವೃದ್ಧಿಗೆ ಮಲ್ಲ ಕೊಡುಗೆದ ಘೋಷಣೆ ಎಲ್ಲ ಮಂತರು ಶ್ರೀಯುತ ಬಾಲಕೃಷ್ಣ ರೈಕುಲು ಒಂಜಿ ರಡ್ಡು ಶುಭಾಶಯದ ಪಾತ್ರ ಪನ್ನೋಡು ಬಣ್ಣದಕ್ಕೆ ಎನ್ನ ದೈವಿ ಶಕ್ತಿ ಆರಾಧ್ಯ ದೇವರನ ದೈವಾಯನ ಕಲ್ಲುಟಿ ಬಂಜುರ್ಲಿ ಅಂಚನೆ ವಾಣಂದೆ ತರವಾಡದ ಆರಾಧ್ಯ ದೈವಾಯನ ಕಲ್ಲುಟಿ ಬಂಜುರ್ಲಿ ಕಟೀಲ್ ದಪ್ಪೆ ಉಲ್ಲಾಲ್ ದಿಗ ತೊರೆದಗ್ಗ ಒಂದು ಅಂಚನೆ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿ ಮೇರ್ನ ಪಾದ ಪತ್ತೊಂದು ರಡ್ಡು ಪಾತೆರ ವಾಣಂದದ ತರವಾಡದ ಬಂದುಲೆ ಇನಿ ನಮ್ಮ ಜೀವನದ ಅತ್ಯಂತ ಪವಿತ್ರ ಬೊಕ್ಕ ಇತಿಹಾಸದ ದಿನ. ಇನಿ ಶಿಲಾನ್ಯಾಸದ ಕೆಲಸ ಭೂಮಿ ಪೂಜೆ ಮತ್ತು ಭಾರಿ ಪೊರ್ಲೂರೆ ನಡೆದೋದ್ಕೊಂಡು ನಮ್ಮ ಹಿರಿಯಕ್ಕಳ ಪಲ್ಲೆ ಕೊನೆ ಭೂದೇವಿನ ಒಂಜಿ ಕೆಲಸ ಮಲ್ಪಂಡಲ್ಲ ಭೂವಿದೇವಿನ ದುಂಬುದಿಯದು ಕೆಲಸ ಮಲ್ತನ ಮಾತ್ರ ಅವು ಅತಿ ಶೀಘ್ರಡು ಪೊರ್ಲುಡು ನಮ್ಮ ಇಲ್ಲ ಅವಡು ಒವ್ವನ್ನ ಪೊರ್ಲುಡು ನಡತದು ಒವ್ವು ಬಂಡದು ದೈವದ ಇಲ್ಲ ನಮ್ಮ ಕುಟುಂಬಗಳು ಐಕ್ಯತೆ ಸಮೃದ್ಧಿ ಧಾರ್ಮಿಕ ಚೈತನ್ಯ ಕೊರ್ಪುನ ಒಂಜಿ ಪವಿತ್ರ ತಾಣ ಪ್ರತಿ ವರ್ಯಗಳ ಮನಃಶಾಂತಿ ಧೈರ್ಯ ದೈವದ ಕೃಪೆ ಉಪ್ಪುಡು ಬಣ್ಣದ ಯಾನ ಆ ದೈವದೇವರಡ ಪ್ರಾರ್ಥನೆ ಮಲ್ಪುವೆ ಮಾನವ ಶ್ರಮ ದೇವರಿಗೆ ಕೊರ್ನ ಪೂಜೆ ಸಮಾಜಕ್ಕೆ ಕೊರ್ನ ಧರ್ಮ ಒಂದು ಏಪಲ ವ್ಯರ್ಥ ಒಂದು ನಮ್ಮ ಪ್ರಾರ್ಥನೆ ಒಕ್ಕ ನಂಬಿಕೆ ಒಂದು ರಡ್ಡು ಕಣ್ಣಿಗೆ ತೋಚಂದಿನ ಸೊತ್ತು ಅವು ಅಸಾಧ್ಯ ಐನೇನು ಸಾಧ್ಯವಾದ ಮಲ್ಪುಂಡು ಸುಮಾರು ಇರುವ 30 ವರ್ಷಕ್ಕೆ ತುಂಬು ನಮ್ಮ ಈ ಕುಟುಂಬದ ತರವಾಡದಕ್ಲ ಬೇತೆ ಕೋಟಿಡು ಪ್ರಶ್ನೆ ಕೇಂದು ಅಕ್ಲೆಗೆ ಮಾತಾ ಕೋಟಿಲ್ಲ ತೋಜಿದಿನಿ ಅಲ್ಪ ಕಲ್ಲುಟ್ಟಿ ಪಂಜುರ್ಲಿ ಉಂಡುಂದೇ ತೋಜಿದ ದೈವ ಉಂಡುಂದೇ ತೋಜಿದ ಆಂಡ ನಂಗೆ ಕಡೇಕ್ 2027 ದೈವಜ್ಞರ ಗಣೇಶ್ ಭಟ್ರೇನ ಮುಖಾಂತರ ಸ್ವರ್ಣ ಪ್ರಶ್ನೆಡು ಅವು ಖಚಿತವಾದ ಬತ್ತಂಡು ಅವು ನಮ್ಮ ಭಾಗ್ಯಂದೇ ಪನೋಲಿ ಬಂದುಲೆ ಒಂಜಿ ಐನ ವಿಷಯಗಳನ್ನು ನೆನಪುದಿ ಒನ್ಲೆ ಕ್ರೈ ಕಂಪ್ಲೇಂಟ್ ಕ್ರಿಟಿಸೈಸ್ ಕಂಪೇರ್ ಕಾಂಪ್ಲಿಮೆಂಟ್ಸ್
ಶಾರ್ಟೆಡೆ ಪನ್ಪೆ ಮುಲ್ತೊಂದು ಪಡೆ ಕಂಪ್ಲೇಂಟ್ ಮಲ್ಪಡೆ ನಾರವನೇ ಮಿತ್ತು ಕ್ರಿಟಿಸೈಸ್ ಮಲ್ಪೆ ಟೀಕೆ ಮಲ್ಪೊಡ್ಚಿ ನಮ್ಮನ್ನು ಕಂಪೇರ್ ಮಲ್ತೊನ್ನ ಪಡ್ಚಿ ನಮ್ಮನ್ನು ಆಡ ಆತು ಮಲ್ಲ ಕಾರ್ ಉಂಡು ಮೇಡ ಇತ್ತು ಮಲ್ಲ ಕಾರ್ ಉಂಡು ಆಡ ಆತು ಮಲ್ಲ ಕಾರ್ಖಾನೆ ಉಂಡು ಅವು ಉಂಡು ನಮ್ಮ ಇತ್ತನ ನಮ್ಮ ಮಲ್ಲ ಶಕ್ತಿ ಇಡು ನೇನು ನಮ್ಮ ಪೂರೈಸೋಡು ಅಂಚನೆ ಲಾಸ್ಟ್ದ ಒಂಜಿ ಸಿ ಆಜಿನ ಸಿ ಬಂಡ ಕ್ಯಾಪಿಟಲ್ ಅವುಲ ಭಾರಿ ಅಗತ್ಯ ಅವು ಪುಣೆ ಅವಿನ ಮುಖ್ಯ ಕೆಲಸನೂ ನಮ್ಮ ಅಧ್ಯಕ್ಷರೈನ ಪ್ರಭಾಕರಣ್ಣ ಮಲ್ತೊಂದುಲ್ಲೇರು ಒಂಜಿ ಗಾದೆ ಉಂಡಿಗೆ ಒನ್ ಮ್ಯಾನ್ ಕ್ಯಾನ್ ಚೇಂಜ್ ದ ಶೇಪ್ ಆಫ್ ದ ಪರ್ಸನ್ ಫ್ಯಾಮಿಲಿ ಆರ್ಗನೈಜೇಷನ್ ಪಂಡದು ಒಂದು ನಮ್ಮ ಕುಟುಂಬದ ಅಧ್ಯಕ್ಷರೈನ ಪ್ರಭಾಕರಣ್ಣಗೆ ಅನ್ವಯ ಹಾಕೊಂಡು ಅವರಿಗೆ ಒಂಜಿ ಮಲ್ಲ ಚಪ್ಪಾಲೆ ಪಾಡ್ಲಿ ಸರ್ ಐ ಪ್ರೌಡ್ ಆಫ್ ಯು ಐ ಸಲ್ಯೂಟ್ ಯು ಮನುಷ್ಯಡ ಏರಡನೇ ಪಡು ಏತು ಶ್ರೀಮಂತನೇ ಅವಡು ಏತು ಆಸ್ತಿ ಪಡು ಏತು ಬದುಕು ಪಡು ಆಂಡ ಅವನು ಪೋನಗ ಕೊನಪುನಂಚಿನ ಓವು ವ್ಯವಸ್ಥೆಲೆ ಇಜ್ಜಿ ಒಂಜ ಕೊರ್ದು ಪೋಡು ಇಜಿಂದಾಂಡ ಬುಡ್ದು ಪೋಡು ಐನರ್ದವರ ಯಾಲ್ನ ಒಂಜಿ ಎಲ್ಲಿಯ ಒಂಜಿ ಶಪಥ ತೊಂದೆ ಯಾಲ್ನ ಒಂಜಿ ಎನಕ್ಕೆ ರಡ್ಡು ನಮನೆದ ಸಂಬಂಧ ಇಡೆ ಒಂಜಿ ಎನ್ನ ಪೊಪ್ಪನ ಕುಟುಂಬ ರಡ್ನೆ ಅದು ಎನ್ನ ಅಜ್ಜರು ಅಪ್ಪನ ಅಮ್ಮ ಪುಟದನ ಇಲ್ಲು ಅವರಿಗೆ ಎನ್ನ ಪಪ್ಪಗೆ ಸೋದರಡೆ ಮದ್ಮೆ ಆತೀನಿ ಐನೋಡ್ದಾರ ರಡ್ ಮೂಜಿ ನಮನೆದ ಸಂಬಂಧ ಉಂಡು ಓಕೆ ಎಂಗೆ ತುಂಬುಡ್ದಿಂಚಲ ಆನಂದದ ಕುಟುಂಬವನ್ನ ಮಾರಿ ಪ್ರೀತಿ ಅಂಕ್ಲೆ ಮಾತಾಡಲ್ಲ ಎಂಗ್ಲ ಮೆಗ್ಗೆ ಬಲನಕ್ಲಾಗ ಅಪ್ಪಗೆ ಮಾತಾಡಲ್ಲ ಭಾರಿ ಪ್ರೀತಿ ಇತ್ತು ಎಲ್ಲದಿಂಚಲ ಬರೊಂದಿತ್ತಾನು ಐನೋಡ್ದವರ ಮಾತಾಡಲ್ಲ ಮಲ್ಲ ಮನಸ್ಸು ಮಲ್ತದು ಹೆಲ್ತ್ ಕೇರ್ಗೆ ದೈವದೇವರಿಗೆ ಮಾತೆಲ್ಲ ಪೊರ್ಲುಡು ಎಡ್ಡ ನಮುನಡು ಕೈ ಜೋಡಿಸಾದು ಈ ದೈವದ ಇಲ್ಲು ಆಯ್ನಾದ ಬೇಗ ಶೀಘ್ರಡು ಆಪಲೇಕ ನಮ್ಮ ಪ್ರಾರ್ಥನೆ ಮಲ್ತೊನ್ಗ ಯಾಲ್ನ ಒಂಜಿ ಮಲ್ತು ಅಂಜಿ ಎಲ್ಲಿಯ ಸೇವಕ್ಕೆ ಎಲ್ಲಿ ಒಂಜಿ ಬಾರದ ಬಲ್ಯಾನು ಅಲ್ಲ ಮಲ್ಲ ಜನತಿ ಅಂದಲ್ಲ ಅಂಚ ಬಾರದ ಬಲ್ಲ ಏತು ಮಲ್ಲಿಗೆದ ಮಾಲೆ ಮಲ್ಪೆರೆ ಅಲ್ಪ ಅಗತ್ಯ ಉಂಡ ಏತು ಪವಿತ್ರ ನಾವು ಕಟೀಲ್ದಪ್ಪನ ಯಕ್ಷಗಾನ ಸೇವೆ ಅವಡು ನನ್ನ ನೂನುಡು ಐನ ಹಾಪುಜವು ಅವು ಬಾರದ ಬಲ್ಲದನೇ ಅವಡು ದೈವದೇವರನ್ನೆಲ್ಲ ಇಲ್ಲಡ್ಲ ಮಸ್ತ್ ಏತೋ ವರ್ಷದ నుంచి ఆయన ಸೇವೆ ಮಲ್ತೊಂದುಲ್ಲ 30 ವರ್ಷದ ಯಕ್ಷಗಾನ ಸೇವೆಲ್ಲ ಅಂಡ್ ಕಟೀಲ್ ಡಪ್ಪೆನ 30ನೇ ವರ್ಷದ ಯಕ್ಷಗಾನ ಸೇವೆ ಸನ್ನದು ಬತ್ತಂಡು ಆರ್ನೆಲ್ಲ ಆಶೀರ್ವಾದ ಆರ್ನ ಆಶೀರ್ವಾದ ಮಾತ ಇತ್ತದ ನಂಗೆ ಮಾತೆರಗ್ಲ ಎಡ್ಡೆ ಆಯುರಾರೋಗ್ಯ ಸೌಭಾಗ್ಯನು ಕೊರ್ದು ಮಾತೆಲ್ಲ ಮಲ್ಲ ಮನಸ್ಸು ಮಲ್ತದು ಮಲ್ಲ ಮೊತ್ತನು ಈ ವಾಣಂದೆ ತರವಾಡದು ಕೊರ್ದು ಎಡ್ಡೆ ರೀತಿಡು ನಡಬೋಡ್ ಬಂಡದು ಯಾನು ಮಾತಾಡಲಕ್ಕೆ ಏನೊಂದುಲ್ಲೆ ಯಾನ್ನ ಇನಿ ಒಂಜಿ ಮೊತ್ತ ಇನಿ ನೆಕ್ಕು ದುಂಬಳ ಕೊರತೆ ಇನ್ನಿಲ್ಲ ಅಂತ ಮೊತ್ತವನು ಯಾನು ಕೊರೊಂದುಲ್ಲೆ ಶುಭ ಹಾಡು ಜೈ ಗುರುದೇವ್ ಯಾನ್ಲ ಕೊಡ್ತೆ ನಿಕುಲ್ಲ ಕೊರ್ಲೇನು ನಿಕುಲ್ ಮಾತ್ರ ಕೊರ್ಲೇನು ಬಂಡಿನ ಹತ್ತಾರು ಅಂಚಾದು ಅರ್ನ ಸ್ಫೂರ್ತಿದ ಪಾತ್ರ ಅರ್ನ ಈ ಸಂಬಂಧ ದೈವದೇವರನ ಅನುಗ್ರಹಡು ನಿರಂತರವಾದ ಉಪ್ಪಾಡು ಪಂಡೊಂದು ಶ್ರೀಯುತ ಬಾಲಕೃಷ್ಣ ಎಂ ರೈ ಮೇರೆಗೆ ಸೊಲ್ಮೆ ಸಂದ ಒಂದು ಇತ್ತ ದುಂಬಾಗ ನಮ್ಮೊಟ್ಟಿಗೆ ಹಿರಿಯ ಪತ್ರಕರ್ತರು ಅವರದ್ದು ಪಕ್ಕ ಸಾಹಿತಿಗಳು ಜಯರಾಮ್ ರೈಕುಲು ಅದು ಅವ್ರ ಪಾತ್ರ ಮಸ್ತ್ ಪಾತಿರು ಅಲ್ಲೊಂದು ವಿನಂತಿ 2 ನಿಮಿಷದ ಒಂಜಿ ಶುಭಾಶಂಸನದ ಪಾತ್ರಪ್ಪ ನೋಡು ಬಣ್ಣದಕ್ಕೆ ಏನೊಂದಿಲ್ಲ ಬಂಧುಲೆ ಎಡ್ಡೆ ಪೊರ್ತು ಸ್ವಾಮಿಲ್ನ ಸೇಸೆ ನಂಗೆ ಬೂರ್ದುಂಡು ನಮ್ಮ ತರಕ್ಕೆ ಬೂರ್ದುಂಡು ಅಂಚಾದ ನಂಗೆ ಭಯಲಜ್ಜಿ ಆರು ನಮ್ಮ ಗ್ರಾಮಡು ಇತ್ತು ಒಂಜಿ 2-3 ಪವಾಡ ಮಲ್ದೇರಿ ಅటు ಒಂಜಿ ಪವಾಡ ಅಂದುವೆ ಈ ವಾನಂದೆ ತರವಾಡನಾರು ಲಕ್ಕದು ಉಂತಾಯಿನ ರೀತಿ ಯಾನೇನು ಸಾಕ್ಷಿ ಐಕಿ ಯಾನು ಇಲ್ಲಿಡ್ದು ಒಂದೇ ಇಲ್ಲ ಪ್ರಾರಂಭುಡ್ದೆ ಸ್ವಾಮಿಡೆ ಬತ್ತದು ಐನು ಅತ್ತ ಮಲ್ಕ್ಷಣ ಬತ್ತದು
ಬಂದು ನಕ್ಲೇನು ಮಾತ ಸ್ಫೂರ್ತಿ ಕೊರದು ಇನ್ನಿಲ್ಲ ಅವೇ ಲೆವೆಲ್ ಡಾಲ್ಡ ಆಯ್ತು ನಮ್ಮ ಮಾತು ಪಾತೆರ್ನಾಗ ನಮ್ಮ ಪೂರ್ಣ ಚಿತ್ರಣ ಅಜ್ಜಿ ಸ್ವಾಮಿಗೆ ಆರ್ನ ಚಿತ್ತೋಡು ಅವು ಪೂರ್ಣ ಚಿತ್ರಣ ಉಂಡು ದುಂಬು ನನ್ನ ದಾನೆ ಆಪುಂಡಿಲ್ಲ ಅರೆ ಗೊತ್ತಾಗ್ತದೆ ಅಂಚಿನ ಸ್ವಾಮಿಗಳ ಪಾದಗೂ ಕೊಡ್ಯಾಡೊಂದು ಏನು ಪ್ರೀತಿದ ಅಧ್ಯಕ್ಷರು ಪ್ರಭಾಕರ್ ನಿವ್ಲೇರಿ ಬಾಲಕೃಷ್ಣಗಳು ಡಾಕ್ಟರ್ಗಳ ಪಾತಿರಿಯರು ಏನೊಂಜಿ ಪದುಡು ಏನು ಪದ ಪಣ್ಣುವಂತೆ ಎಂಕೆ ಪಲ್ಲಂಚ ಪಂಡ್ರೆ ಆಪಿಸಿ ಅಡು ಬಣ್ಣ ನೆನೆಪಾನ ಗೊರ್ರ ಪನ್ಪ್ಯಾನ್ ಅಪ್ಪ ಗೊರ್ರ ಪನ್ನೆ ನಿಂಚೆ ದುಡ್ಡು ಕಾಸತ್ತು ಆಸ್ತಿ ಬದುಕತ್ತು ನರಮಾಣ್ಯ ಆತ್ಮೋದ ಸಂಪತ್ತು ಭಾಷೆ ಕಟ್ಟಲೆ ನೀತಿ ನಡತೆಯೇ ತುಳುವೆರೆನ ನಿಜ ಸಿರಿ ಸೊತ್ತು ತುಳುವೆರೆಂಕುಲು ನಮ್ಮ ತುಳುನಾಡಿನ ಸಂಸ್ಕೃತಿನ ಪಣ್ಣಗ ಏತೋ ಜಾತಿಲು ಏತೋ ನೀತಿಲು ಏತೆ ದೇವರು ಭೂತಲು ಮಾತೇರ್ಲ ಒಂಜಿ ಅಪ್ಪೆ ಬಾಲೆಲು ತುಳುನಾಡ ಮಣ್ಣದ ಪುಣ್ಯೋಡು ಒಂದು ಏನೇನು ಪಂಡ್ರೆ ತುಳುವೆರೆಂಕುಲು ಆ ತುಳು ಸಂಸ್ಕೃತಿ ತುಳುನಾಡ ಸಂಸ್ಕೃತಿಯು ಭಾರಿ ಮಲ್ಲ ಈ ವಾಣಂದೆಯಿಂದ ಡಾಕ್ಟರ್ ನೆನಪು ಮಾಡ್ತೇವೆ ಈತ ಕಣ್ಗೆ ಎತ್ತನ ಜಾಗೆ ನಮ್ಮ ಮಾದಿತ್ತನಿಗೆ ಅಂಚೆನೆ ಎನ್ನ ಹಿರಿಯಾಕಲ್ಲ ಪಂಡೇರು ಮುಜು ಸಾರ ಮುಡಿಯುತ್ತನಿಗೆ ಅಡ್ಕದ ಒಂದು ರಡ್ಡೆ ಇಲ್ಲೇನು ಪನ್ಪೇರು ಶುರುಟು ಸೀರದ ಹಾಕಲ್ಲ ಪನ್ಪೇರು ಅಡ್ಕದ ಗುತ್ತು ವಾಣಂದ ಮಾತ ನಮ್ಮ ಪುರಾತನ ಪಣ್ಣ ನೆನೆಪೆಂಕ್ ಆ ವೈಭವನು ಇತ್ತ ನಮ್ಮ ಸ್ವತಂತ್ರ ದೇಶ ಸ್ವತಂತ್ರ ಭಾರತ ನಮ್ಮ ಶಕ್ತಿ ಉಂಡು ನಮ್ಮ ಒಲ್ಲ ಪುದ್ದಿ ಬೆನ್ಬ ಕೋಡೆ ಅಲ್ಲ ಪೂರ್ಣ ಹಿಡ್ದು ಬತ್ತೆ ಮತ್ತು ಪುನಃ ಅಣ್ಣನಕ್ಕೆ ಮಾತು ಇತ್ತು ನಾವು ಎನ್ನ ಒಂಜಿ ಕಾರಣ ಪೊಯ್ನೆ ಅವಳು ಇಡೀ ಬಂದು ಹಿಡಿತು ಲೆಕ್ಕೆತ್ತೀನಿ ಪೂರ್ಣಲ್ಲ ಬಾಂಬೆಲ್ಲ ಮತ್ತು ಬರ್ಸೋದು ಮುರುಕು ದಿತ್ತೀನಿ ಇಡೀ ತನಕ ಬೋಲ್ಸ್ತಾರ ಹಾಡು ಇಡೀ ಬೋಲ್ ಸರ ತೋಜಲ್ಲಿ ನಮ್ಮ ಮಡಿ ಬಂದಾಗ ಅಂಚಿನ ಮಾತು ಸಮರ್ಥಿರ್ಬಿಡ್ಯಾರ ನಮ್ಮ ದುಡ್ಡು ಮಾತು ಬೊಕ್ಕ ಬರ್ತೀನಿ ಸ್ವಾಮಿನಿ ಶುರು ಮಾಡ್ತೀನಿ ಅಲ್ತಿರ್ದೆ ಪ್ರೀತಿ ಅವು ಆವಾರು ಉಪ್ಪೋಡು ಅಪ್ಪ ಜೋಕ್ಲೆ ಪ್ರೀತಿ ಉಪ್ಪು ಒಂಜಿ ಪ್ರೀತಿ ಕಂಡನೆ ಬಡದಿನ ಪ್ರೀತಿ ಉಪ್ಪು ನಂಗೆ ಪ್ರೀತಿ ನಕಲ್ಡ ಉಪ್ಪುನ ವಾತ್ಸಲ್ಯ ಉಪ್ಪು ಜೋಕುಲ್ಡಪ್ಪನ ಪ್ರೀತಿ ಉಪ್ಪು ಅವು ವಸ್ತು ಒಂಜೆ ಉಳಯಪ್ಪನ ಪ್ರೀತಿ ಯಾನು ಎಪಲ್ ಪನ್ಪೆ ಅವೇ ದೇವೇರೆ ದೈವನ್ ಪಂಡ ಪ್ರೀತಿಯೇ ದೇವೇರೆ ಐನ್ ಬುಂಡ ನನೊಂಜಿ ದೇವೇರೆ ಉಂಡು ಎಂಕ್ ಅನುಭವ ಅವು ಅನುಭವ ಹಾಪುಣಿ ಎಂಕ್ ಅವು ಪ್ರೀತಿ ನಾವು ಅಂಚಾದು ಏತು ಮಲ್ಲ ಬೇಲೆಲ್ಲ ನಮ್ಮ ಸ್ವಾಮಿ ಮಲ್ಪವೇರಿ ಆರು ಒಂಜಿ ಅನ್ಪಂಡೆ ಒಂಜಿ ಪವಾಡ ಮೂರು ವಾಣಂದೇಡು ಮಲ್ತೇರು ಸ್ವಾಮಿ ನನೊಂಜಿ ಪವಾಡ ಇಂಚಿಪ್ಪ ಸಾವಿರಾರು ವರ್ಷದ ಪ್ರಾಚೀನದ ಮಾಡರ್ನ್ ಲೆಕ್ಕದ ಉಂತಾಯಿರಿ ದಾಲ 5 ಲಕ್ಷ 10 ಲಕ್ಷ 80 ಲಕ್ಷ ಮುಟ್ಟ ಮಲ್ಪಾದ ಲೆಕ್ಕದ ಉಂತಾಯಿರು ಸ್ವಾಮಿ ಅವು ಆರೆಡ್ಡು ಸಾಧ್ಯ ಅಂಡು ಅರ್ನ ಶ್ರೀಮುಖಡ್ದು ಬತ್ತದವು ಸಾಧ್ಯ ಅಂಡು ಅವ್ಳು ದಾಲ ಭೂಮಿ ಎತ್ತುಜಿ ದಾಲ ಎತ್ತು ಜಲ್ಪ ಅಂಚಿನವ್ಲು ಬತ್ತನಿ ಅವು ಲಕ್ಕಂಡು ಅವಾಗ ಅಕ್ಲಿಗೆ ಆ ಗುರುಕುಲಕ್ಲಿಗೆ ಆ ಶಕ್ತಿ ಉಂಡು ಬೊಕ್ಕ ಮುಲಿ ಯಾನ್ ದಿಂಜ ಪಾತ್ರೆಂಡ ತಪ್ಪಾವು ಹಿರಿಯಕ್ಕೆ ಮತ್ತುಳ್ಳರು ಸ್ವಾಮಿಗಳು ಪರಮೇಶ್ವರಕ್ಕೆ ಏನು ಬಂಡ ಅವ್ರು ದುಂಬೆ ಭುವನೇಶ್ವರಿ ಇಂದಿದೆ ಐದು ದುಂಬ ಪರಮೇಶ್ವರಕ್ಕೆ ಏನು ಬರ್ತಿರ್ತೀರಿ ಆತ ಅವನು ಆರ್ಲಪ್ಪೆ ಆಯ್ತು ಒಟ್ಟಿಗಿತ್ತೆ ಭುವನೇಶ್ವರಕ್ಕೆ ಬೈದೇರಿ ಮಾತ ಅಕ್ಲೇನು ತೂನಾಗಲೇ ಸಂತೋಷ ಹಾಕೊಂಡು ಅವು ಮಾತ ಪಂಜನಕ್ಕಲ್ಲ ದೇವಿನ ಸ್ವರೂಪ ಗೆತ್ತ ಅಂದು ದೇವಿನ ಸರ್ವರೂಪಮಯಿ ದೇವಿ ದೇವಿಮಯಂ ಜಗತ್ ಯಾನ್ ದಿಂಜ ಪಾತ್ರಂದೆ ಬಾರಿ ಪೊರ್ಲುಡು ನೇನು ನಡಪ ಒಂದು ಪುನಃ ವಿದ್ಯಾಧರ್ ಬಾಲ್ಯಡ್ಡೆತ್ತು ಒಂದು ಒಳ್ಳೆ ಎಂಕ ಆರಿಗೆ ಖಂಡಿತ ಬಾಡೋಡು ಅಂದೆ ಆ ಸಂಶಯ ಇಲ್ಲ ಅಜ್ಜಿ ನನ್ನೆಲ್ಲ ನಮ್ಮ ಅನಿಸ್ತೆ ನನ್ನಲ್ಲಿ ಯಾನಂತ ಸ್ವಾರ್ಥಿ ಎನ್ನೆಲ್ಲ ಕುಟುಂಬದ ಕೆಲವು ದೋಷಗಳುಂಡು ಇಲ್ಲ ಮತ್ತು ಆ ಸ್ವಾರ್ಥ ಎಲ್ಲ ಸರಿ ಹಾಕೊಂಡು ಸ್ವಾಮಿನ ದಯಟ್ಟು ಅವನು ಸರಿ ಹಾಕೊಂಡು ಅಂದ್ಬಂದು ಪುನಃ ಅಂದು ಅವು ಸರಿ ಮಲ್ಕೊಂಡು ಪಣ್ಣೊಂದು ಆವಡು ಮಾತ ನಮ್ಮ ಈ ಭಾರಿ ಪುರಾತನ ಸಿರಿ ಅನ್ಕೊಂಡವು ಅದ್ಭುತ ಜಾಗೆ ಅಂಚಿನ ಮುಲ್ಪ ಮಸ್ತ್ ಸಂಗತಿ ನಡತಂದಲ್ಲಿ ಒಂತೆ ಬರೀತೆ ಅನ್ನು ಸಾವಿರದಲ್ಲೊಂದು ಗ್ರಾಮ ಸೀರೆ ಅಂದು ಒಂದು ಪುಸ್ತಕ ಬರೆದು ಬಿಡ್ತೇನೆ ಮುಂಚೆ ಆತ ನಡತದ ಅಡ್ಕ ತಯಾರನ್ನ ಕಾಲೊಡ್ದು ಬರ್ತನ ಬದುಕು ಪರಂಗಿಲ್ಲ ಕಾಲೊಡ್ದು ಮಸ್ತ್ ಸಂಗತಿ ನಡತದನ್ನು ಮುಳ್ಳು ನಮಗೆ ಅನ್ನ ಮುಳ್ಳುಂದತ್ತೆ ನಮ್ಮ ಜಾಗೆ ಮಲ್ಲೆ ಬಾಕಿ ತಕ್ಕಲ್ಲ ನಮ್ಮ ದೇಶನೇ ಅಂಚೆನೆ ಹೆಜ್ಜೆ ಇಡ್ಲ ಮುಲ್ಪ ದೈವತ್ವ ಉಂಡು ಇಂಕ ಯಾರು ಬಾಬಣ್ಣಿ ಇಂಕ್ಲೈಲಿ ಹಿರಿಯಾರೆ ಯಾರು ಅಂದು ಒಂದು ಅಕ್ಲು ಮಾತು ಆರು ಪೂಜೆ ಮಲ್ಪನಾಗನೆ ಯಾನಪ್ಪ ಜೋಕುಲು ಅವ್ರಿಗೆ ಒಂದು ದರ್ಶನ ಎಲ್ಲ ಐತಲ್ಲ ರೀ ಒಂಥರ ಆವೇಶುಡಾರೆ ಪೂಜೆ ಮಲ್ಪನೆಲ್ಲ ಯಾನ್ ಮೂಲು ತೂತೆ ಮಾತೆರ್ಕಲ್ಲ ಎಡ್ಡಾವಡಿ ನಮ್ಮ ಮನಸ್ಸು ಹಿಡಿತ ಮಾತೆ ಕಶ್ಮರಲ್ಲಿ ಹೋದು ಪೊರ್ಲುಡು ನಮ್ಮ ಕೆಲಸ ಅದು ನಮ್ಮ ಮಾತೆರಲ್ಲ ವೈಭವವನ್ನು ಕೂಡ ತೂಕ ಅಂತ ಅನ್ಪನ ಆಶೆ ನೆನಪು ಅಂತಂದು ಎರಡು ಪಾತ್ರೆಗಳು ಸ್ವಾಮಿನ ಪಾದಕ್ಕೆ ಅರ್ಪಣೆ ಮಲ್ಪೆ ಮಾತೆರೆಗಳ ಮೇಲೂ ನಮಸ್ಕಾರ ജയറാമണ്ണെ പാത്തേര ശ്രീമന്ത്രയുടെ അവരുടെ ഏത്തല വിഷയമുണ്ട് അദ്ഭുത വിഷയമുണ്ട് ആത്ത് പാണ്ഡിത്യല ഉണ്ട് അണ്ട ഇനി എങ്കിൽ പಣ್ಣೆಗೆ ಚುಟುಕುದು ಉಂಟಾದೇರು ಅವ್ರು ಪಂಡೇರು ಮಾತೆಕಲ ಕಾಲನೆ ಉತ್ತರ ಅವು ಸರಿಯಾಯಿನ ಶಬ್ದ ಕಾಲ ಪನ್ಪುಣವು ಮಾತೆಲ್ಲ ಕೊನಪುಡು ಮಾತೆರೆಕಲ ಉತ್ತರ ಕೊರ್ಪುಡು ಮಾತೆಲ್ಲ ಮರಪಾವುಡು ಮಾತೆಲ್ಲ ಹೊಸ ತಿನ್ನು ಶುರು ಮಾಡ್ಪಾವುಡು ಅಂಚಿತ್ತಿನ ಕಾಲ
ಕಾಲದ ವಿಷಯ ಪಂಡಿರು ಆನಂದ ತರವಾಡದ ಸಂಬಂಧ ಪಂಡಿರು ಅವರಿಗೆ ಸೊಲ್ಮೆ ಸಂದ ಒಂದು ಈತ ನಮ್ಮ ಸಭಾ ಕಾರ್ಯಕ್ರಮದ ಅಕೇರದ ಗಟ್ಟುಗೆ ಬರೋದಿಲ್ಲ ನಾನು ಒಂತೆ ಪಡ್ತುಡು ಸಭಾ ಕಾರ್ಯಕ್ರಮ ಮುಗಿಯರುಂಡು ಸ್ವಾಮೀಜಿಲೆಗಿಲ್ಲ ಕ್ಷೇತ್ರಕ್ಕೆ ಪೋಯರ ತಡ ಒಂದು ನಾವು ಅವೇತೋ ಭಕ್ತರು ಕಾತಂದುಳ್ಳರು ನಮ್ಮ ಕಾರ್ಯಕ್ರಮದ ಗುರುಕಾರ್ಮೆಯನ್ನು ವಹಿಸೊಂದು ಈ ತರವಾಡಿಗೆ ಒಂಜಿ ಪೊರ್ಲುದ ರೂಪ ಕೊರಿಯರೆ ಕರಿ ಕೆಲವು ವರ್ಷದ ಪೊಣೆ ಒಂದು ಇನ್ನು ಜೀರ್ಣೋದ್ಧಾರದ ಹಂತಕ್ಕೆ ಅಂತ ಒಂದಾದ ಮಾತೆರೆಗಳ ಉಮೇದು ಕೊರೊಂದು ಅನ್ಸುರುಟ್ಟು ಅರ್ನ ಬಗ್ಗೆ ಪಂಡೆ ಅಯ್ಯನ್ನು ಕುಡಲ ಪನ್ಪುಜಿ ಅಂಚಿತ್ತಿನ ಅಧ್ಯಕ್ಷರು ವಾಣವಂದ ಧಾರವಾಡ ಟ್ರಸ್ಟ್ದ ಅಧ್ಯಕ್ಷರು ಶ್ರೀಯುತ ಪ್ರಭಾಕರ ಶೆಟ್ಟರು ಪ್ರಭಾಕರ ಅಂದು ಪಂಡ ಮಾತೆರೆಗಳು ಗೊತ್ತುಂಡು ದಿನಕರ ಅಂದು ಸೂರ್ಯಾಗಿ ಪನ್ಪುನಿ ಪ್ರಭಾಕರ ಅಂದು ಅಂಚಿತ್ತಿನ ಪ್ರಭಾಕರ ಶೆಟ್ಟರು ಏನಾಯ್ತು ವಿಶ್ಲೇಷಣೆ ಮನ್ಪುಜಿ ಆರು ಗುರುಕಾರ್ಮೇದ ಪಾತೆರ ಪನ್ನಡು ಪಣ್ಣದು ಕೇಳೊಂದಿಲ್ಲ. ಓಂ ಶ್ರೀ ಗುರುಭ್ಯೋ ನಮಃ. ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುರ್ದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ ತಸ್ಮೈ ಶ್ರೀ ಗುರುವೇ ನಮಃ ತಸ್ಮೈ ಶ್ರೀ ಗುರುವೇ ನಮಃ. ಸುರುಕಾದ ಈ ಗ್ರಾಮದ ಶಂಕರನಾರಾಯಣ ದೇವರನ್ನ ತಂದು ಎದುರುಡಿತ್ತಿನ ಶ್ರೀ ಧೂಮಾಮತಿ ಬಂಟ ಮೈಸಂತ ದೈವದರನೆನ ತಂದು ನಮ್ಮ ದುಮ್ಮುಗು ನಮ್ಮುನ ಪಂಜುಲ್ಲಿ ಕಲ್ಲುಟೆನ ತಂದು ಪೂರ ಈ ಜಾಗದ ಪೂರ್ವ ಶಕ್ತಿಲೆಗೆ ವಂದನೆ ಮಲ್ತೊಂದು ಇನ್ನಿತ ವಾನದ ತರವಾಡದ ಶಿಲಾನ್ಯಾಸ ಕಾರ್ಯಕ್ರಮಗೂ ಪಾದಾರ್ಪಣೆ ಮಲ್ದಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಒಡಿಯೂರು ಕ್ಷೇತ್ರ ದಕ್ಷಿಣ ಗನಗಾಪುರ ಪನ್ಪೇರು ಅಂಚೆನ ಒಂಜಿ ಪವಿತ್ರ ಕ್ಷೇತ್ರದ ಒಡೆಯ ನಮ್ಮನ ಪಾದಾರ್ಪಣೆ ಮಲ್ದೇರು ಆರಿಗೆ ಯಾನ ಅರ್ನ ಪಾದಗು ಯಾನ ಶಿರವಂದನೆ ಮಲ್ತೊಂದು ಬೊಕ್ಕ ನಮ್ಮನ ಒಟ್ಟಿಗೆ ಇನ್ನಿತ ಗೌರವ ಅಧ್ಯಕ್ಷರು ಜೀರ್ಣೋದ್ಧಾರ ಕಮಿಟಿದ BM ರೈಕಲು ಆರುಲ್ಲೇರು ಅರೆಗ್ಲ ವಂದನೆ ಮಲ್ತೊಂದು ಅಂಚನೆ ಮಾತ್ರ ರೂಪೇಣೆ ಪನ್ಪೇರು ಮಾತ್ರ ಒಂಜಿ ಸಮಾನಾತಿನ ಒಂಜಿ ದೇವಿ ಲೆಕ್ಕ ಕುಲ್ದೇರು ಭುವನೇಶ್ವರಿ ಚಿಕ್ಕಮ್ಮಗಲ ಈ ಪೊರ್ತರು ವಂದನೆ ಮಲ್ತೊಂದು ಬರಿಟ್ ಅಂಚನೆ ಪ್ರಶಾಂತ್ ಮಾರಲಿ ಉಳ್ಳೇರು ಅರೆಗ್ಲ ವಂದನೆ ಮಲ್ತೊಂದು ಅಂಚನೆ ನಮ್ಮನ ಈ ಬರಿಟ್ ಪೊಂಡ ನಮ್ಮ ಹಿರಿಯ ಸಾಹಿತ್ಯ ಬಾರಿ ಒಂಜಿ ಪೊರ್ಲು ಪಾತರ ಯಾಪಲ ಒಂಜಿ ಎಂಕಲ ಮಿತ್ತ ಒಂಜಿ ಅಭಿಮಾನ ಇತ್ತಿನ ಒಂಜಿ ಪ್ರಾಯದ ಹಿರಿಯರು ಜಯರಾಮ್ ರಾಯ್ಕಲ ಹಿರಿಯಗಳ ವಂದನೆ ಮಲ್ತೊಂದು ಅಂಚನೆ ನಮಕ್ ಈ ಪೂರ ಕಾರ್ಯಕ್ರಮಕ್ಕೆ ಪೂರ ಸಹಕಾರ ಕೊರ್ದು ಒಂಜಿ ನಮನೆ ಇಲ್ಲದ ನಮನೆ ಕುಟುಂಬದ ಒಂಜಿ ಸದಸ್ಯ ಎನ್ನದು ನಮ್ಮನ ಅಡ್ವೊಕೇಟ್ ಬಾಲಕೃಷ್ಣ ಶೆಟ್ರ ಅಂಚನೆ ಸ್ವಾಮೀಜಿ ಪಂಡೇರು ಎಂಕಲ್ನ ಒಂಜಿ ಯುವಶಕ್ತಿ ಮುಲ್ಪ ಉಲ್ಲೇರು ಆ ಯುವಶಕ್ತಿ ಯಾಪಲ ದುಂಬರೋಡು ಅಂಚನೆ ಅಂಚಿನ ಕ್ರಿಯಾಶಾಲ ಇತ್ತಿನ ಮಂಜು ಪ್ರಸಾದ್ ಬೊಕ್ಕ ಎದುರು ಇತ್ತಿನ ನಮ್ಮ ಪೂರ ಈ ಗ್ರಾಮದ ಅಧ್ಯಕ್ಷನಾಗಲಿಗಿಲ್ಲ ಅಂಚನೆ ಎಂಕಲ್ನ ಹಿರಿಯರು ಉಳ್ಳೇರು ಎಂಕಲ್ನ ವಿಶ್ವನಾಥ್ ಮಾಮ ಆರು ಬರಂದಿನಾರು ಇದ ಮುಟ್ಟ ಮಸ್ತ್ ಸಮಯ ಅಂಡಿ ಎಂಚಿ ಬೋದಿಗೇರು ಮಾತ್ರ ಇನಿ ಯಾರಿಗೆ ಯಾನು ಸ್ಪೆಷಲಿ ಪಂತ ಬರೋಡು ಇರಂದು ಅಂಚೆ ಅರ್ನ ಆಶೀರ್ವಾದಲ ಮೂಲ ಉಂಡು ಆರು ಮೂಲ ಕುದೊಂದೇರು ಅಂಚೆ ಪೂರ ಸೇರ್ದಿನ ಪೂರ ನಮ್ಮ ಕುಟುಂಬದಾಗಲಿಕ್ಕೆ ಯಾನು ವಂದನೆ ಮಲ್ತೊಂದು ಅಧ್ಯಕ್ಷರತ್ತು ಯಾನ್ ನಿಗಲಂಚನೆ ಒಂಜಿ ಸದಸ್ಯ ಎಂಕ ಧಾನ್ಯ ಒಂಜಿ ಪುಣ್ಯ ಪನೋಲಿ ಇದು ಭಾಗ್ಯವಯ ಅಂಚನ ಒಂಜಿ ಎಂಕ ಒಂಜಿ ಸಂಧಿ ತೆಗೆದಂಡು ಅಂಚಾದ ಯಾನ ನಿಗಲ ಎದುರುತ್ತ ಪಾತ್ರಂದುಲ್ಲ ಯಾನ ಪೂನೋಡು ಗುರುದೇವ ಬಳಗ ಸ್ವಾಮೀಜಿನ ಒಂಜಿ ಅಂಗ ಆದುಂಡು ಅಂಚನೆ ವಜ್ರಮಾತ ಮಾಲ ವಿಕಾಸ ಕೇಂದ್ರದ ಒಂಜಿ 25 ವರ್ಷಡಿಂಚ ಎಂಕಲು ಸ್ವಾಮೀಜಿನ ಸೇವೆ ಮಲ್ತೊಂದುಲ್ಲ ಅವು ಪಂಡ ಎಂಕ್ ಭಾರಿ ಖುಷಿ ಆವೊಂದುಂಡು ಅಂಚನೆ ಆ ಸೇವೆಗೆ ಹಸ್ರಾದ ಇನಿ ತುಯ್ಯಾರು ಇನಿ ಬರ್ಸಜ್ಜಿ ತುಲೆ ಇನಿ ಬರ್ಸಜ್ಜಿ ಅಂದಿನ ದಿನ ಅಂಚನೆ ಒಂಜಿ ಶುಭ ಕಾರ್ಯಾಡ್ ನಮ್ಮ ಇನಿ ಕುಲ್ಲ ಅಂಚನೆ ಒಂಜಿ ನಮಕ್ ಒಂಜಿ ಆಶೀರ್ವಾದನೆ ತೆಗೆದು ಸ್ವಾಮೀಜಿನ ಪಂಡ್ರೆ ಎಂಕ್ ಬಾರಿ ಖುಷಿ ಆವೊಂದುಂಡು ಅಂಚನೆ ಸ್ವಾಮೀಜಿ ಎಂಕಲ ಯಾಪಲ ಆಶೀರ್ವಾದ ಕೊರೊಂದು ಒಪ್ಪೇರು ಯಾನ್ ಒಂಜಿ ಸರಿ ಕೇನಿಯ ಈ ಜಾಗದ ಬಗ್ಗೆ ಕಿ ಎಂಕಲಿಗೆ ಮಸ್ತ್ 3 ವರ್ಷ ಎಂಕಲೆ ಮಸ್ತ್ ಕಷ್ಟ ಬರೊಂದುಂಡು ಒಂಜಿಲ ಕೆಲಸ ಆವೊಂದಿಜ್ಜಿ ಯಾರು ಪಂಡೇರು ಸಮಯ ಬನ್ನಗ ಆಪುಂಡು ಈರ್ ಎದುರು ಪೋಲೆ ಎಂದು ಅಂಚನೆ ಇನಿ ಅವು ಒಂಜಿ ಇನಿ ತೋಜು ಬತ್ತಂಡು ಅರ್ನ ಪವಾಡನೆ ಪನೊಲಿ ಪಂಡ ಎಂಕಲೆ ಮಸ್ತ್ ಎಂಕಲ ಫ್ಯಾಮಿಲಿ ಅವಡು ಎನ್ನ ಎಂಕಲು ಈತು
ವರ್ಷ ಅರ್ನೋಡಿತಿದ್ದಿಲ್ಲ ಎಂಕಲೆಗೆ ಒಂಜಿ 16 ಜ್ಯೋತಿರ್ಲಿಂಗದ ಎಂಕಲೆಗೆ ಒಂಜಿ ದರ್ಶನ ಬಲ್ಪುನಲ ಒಂಜಿ ಅವಕಾಶ ತೆಗೆದಂಡು ಅಂಚನೆ 4 ಧಾಮದ ಅವಕಾಶ ತೆಗೆದಂಡು ಅಂಚಿನ ಒಂಜಿ ಸಂಸ್ಕಾರ ಎಂಕಲೆ ಕೊತ್ತೆ ಅಂಚಾದ ಎನ್ನ ಮಗೆ ಒಂಜಿ ಡಾಕ್ಟರ್ ಆದುಲ್ಲೆ ಒಂಜಿ ಸಿ ಆದುಲ್ಲೆ ಸುಸಂಸ್ಕೃತ ಜೀವನ ಮಲ್ತೊಂದುಲ್ಲೇರು ದೇವನ ಅಂಚ ಸಂಸ್ಕಾರ ಅಂಚ ಒಂಜಿ ಉಪದೇಶ ಅಂಚ ಒಂಜಿ ಗೈಡೆನ್ಸ್ ಇತ್ತಂಡ ನಮ್ಮನ ಪೂರ ಜೀವನ ನಮ್ಮನ ಫ್ಯಾಮಿಲಿದ ಜೀವನ ಒಂಜಿ ಎಡ್ಡೆ ಆಪಣ ಪಂಡ್ರೆ ಯಾನ ಸಂತೋಷ ಪಡೆಯೊಂದುಲ್ಲ ಇನ್ನಿತ ನಮ್ಮನ ತರವಾಡದ ಟ್ರಸ್ಟ್ ಮಲ್ಪನ ಉದ್ದೇಶ ಈತೆ ತರವಾಡದ ಜನಕುಲೆಗೆ ನಮ್ಮನ ಆನಂದ ತರವಾಡದ ಕುಟುಂಬದಸ್ಥರಿಗೆ ಒಂಜಿ ಪ್ರೀತಿ ಆವಡು ಆರೋಗ್ಯ ಬರೋಡು ಸುಖ ಶಾಂತಿ ಕೊರಡು ಸಮೃದ್ಧಿ ಬರೋಡು ಬೊಕ್ಕ ಒಂಜಿ ಸಹಕಾರ ಬೊಕ್ಕ ಒಂಜಿ ಸಂಘಟನೆ ಅಂಚ ಒಂಜಿ ಸಂಸ್ಕಾರ ಅಲ್ಲ ಆಯ್ತು ಒಟ್ಟಿಗೆ ಆ ಉದ್ದೇಶಡೆ ನಮ್ಮ ಪೂರ ಒಟ್ಟಾತ ಇನ್ನು ಪಂಡ್ರೆ ಬಾರಿ ಖುಷಿ ಆವೊಂದುಂಡು ಅಂಚೆನೆ ಆ ಉದ್ದೇಶಡೆ ನಮ್ಮ ಮಲ್ತೊಂದುಲ್ಲ ಆ ಉದ್ದೇಶಡೆ ನಮ್ಮ ಎದುರು ಪೋಡೊಂದು ಯಾನು ಪೂರಗಲ್ಲ ಯಾನು ಪ್ರಾರ್ಥನೆ ಮಲ್ತೊಂದುಲ್ಲ ಅಂಚೆನೆ ನಮ್ಮ ಖರ್ಚು ಮಸ್ತುಂಡು ಒಂಜಿ ಪ್ರಸಾದ್ ನಮ್ಮ ಮಂಜು ಪನಂದುಲ್ಲೇರು 1 ಕೋಟಿ ಆವು ಖರ್ಚಿ ಅಂಚಾದು ಪ್ರತಿ ಜನಲ ಒಂಜಿ ಪ್ರತಿ ನಮ್ಮ ಇನ್ನು ಕುಟುಂಬದಾಗಲು ಪೂರ ಉಲ್ಲೇರು ಇಂಕ್ ನಿಗೆಲ್ಲ ಪೂರ ಒಂಜಿ ವಿನಂತಿ ನೆಕ್ ಸಹಕಾರ ಮಲ್ಪೋಡು ದಯಪಂಡ ಪ್ರತಿ ಜನತಲ ಒಂಜಿ ಭಕ್ತಿಪೂರ್ವಕ ಸಹಕಾರ ಬೋಡು ಅಂಚನೆ ಮಾತ್ರ ಒಂಜಿ ಎಡ್ಡೆ ಆದ್ ನಮಗ ಪೂರ ಒಂಜಿ ಆಶೀರ್ವಾದ ಕೊರ್ಪುಲಕ ಒಂಜಿ ಜಾಗ ಆವಾಡು ದಯಪಂಡ ನಮ್ಮ ಕನ್ಲುಟಿ ಪಂಜುಲ್ಲಿ ನಮ್ಮಂದುಲ್ಲ ನಮ್ಮನ ಅಷ್ಟಮಂಗಲದ ಬೋಧಿನ ಪ್ರಶ್ನೆ ಪ್ರಕಾರ ನಮ್ಮ ಪೂರ ಕೆಲಸ ಮಲ್ತೊಂದುಲ್ಲ ಅಂಚನೆ ಈ ಬರಿತ ನಮ್ಮ ಪೂರ ಪರಿಸರದ ಪೂರ ದೇವಸ್ಥಾನ ಬೋಧಿತ ಅಡೂರು ಆವಾಡು ಮಧೂರು ಆವಾಡು ಕನೀಪುರ ಬಾಲಕೃಷ್ಣ ದೇವರ್ಲ ಆವಾಡು ಅಂಚನೆ ಪ್ರಾತಸಾರಥಿ ಅಂಚೆಗಳು ಸುಬ್ರಹ್ಮಣ್ಯಂಗಳ ಪೂರ ಪೋದು ಪೂರ ಇನಿ ಪ್ರಸಾದ ಪದದ್ದು ಇನಿ ಅರ್ಪಣೆ ಮಲ್ದ ಭೂಮಿ ಪೂಜೆಗೆ ಆಗಲ್ಲ ಪೂರ ಆಶೀರ್ವಾದ ನಮಗ್ ಪೂರ ತಿಕ್ಕಡು ಪೂರಗಳೆಲ್ಲ ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ಈ ದೇವರ ಕೊರಡು ಪನೊಂದು ಯಾನ್ ನನ್ನ ಜಾಸ್ತಿ ಪಾತ್ರೋಡು ಇಜ್ಜಿ ದೇವಣ್ಣಗ ಪೂರ ಪಂಡೇರು ಸ್ವಾಮೀಜಿ ನಮಕ್ ಪೂರ ಆಶೀರ್ವಾದ ಕೊಡ್ತಿರಾರು ನಮ್ಮ ಇಂಚ ಮಲ್ಪೋಡು ಇಂಚ ಉಪ್ಪೋಡು ನಮ್ಮನ ಈ ಲೋಕಡ ಇಂಚ ಉಪ್ಪೋಡು ನಮ್ಮ ಅಂದು ಐಕೆ ಎನ್ನ ಒಂಜಿ ಬಂಡಗ ಎಂಕ ಸಂಸ್ಕಾರಯುತ ಪೂರಗಳು ಉಪ್ಪೋಡು ಈ ಸಂಸ್ಕಾರ ಪದ್ದೊಂದೇ ನಮ್ಮ ಪೋಡು ಅಂಚೆನೆ ನಮ್ಮನ ಕಷ್ಟ ಮಲ್ದಿನ ಉದ್ದೇಶ ಖಾಲಿ ನಮ್ಮನ ಕುಟುಂಬಗಳತ್ತು ನಮ್ಮ ಕುಟುಂಬಡು ಏರೇರು ಮತ ಒಂಜಿ ಬಂಗೋಡು ಉಲ್ಲೇರು ಅಗಲಗಲ ಒಂಜಿ ಸಹಕಾರ ಮಲ್ಪೋಡು ಈ ಊರುಗಳ ನಮ್ಮ ಸಹಕಾರ ಓಡು ಪಣೊಂದು ಎನ್ನ ರಡ್ಡು ಪಾತ್ರೆ ಮುಕ್ತಾಯ ಮಲ್ಪೆ ಜೈ ಗುರುದೇವ್ ಗುರುಕಾರ್ಮದ ಪಾತೆರ ಪಂಡ ಅಂಚ ಅವು ಯಾನತ್ತು ನಿಕುಲ್ ಮನ್ಪುನಿಂದ ಆರು ಪನ್ಪುನಿ ಆಡ ನೇತೃತ್ವ ಆರ್ನ ಪನ್ಪುನೇನು ನಮ್ಮ ಮಾತು ಒತ್ತೊಂದ ಅರ್ನ ನೇತೃತ್ವ ಅರ್ನ ಸ್ಫೂರ್ತಿ ಆರು ಬರ್ತದು ಮನ್ಪುಣಂಚಿನ ಬೇಗ ತೂನಾಗ ತರಬಾರ್ದ ಇಲ್ಲಿ ಬೇಗನೆ ಆವು ಮನ್ಪುಣಂಚಿನ ನಂಬಿಕೆಲ್ಲ ಉಂಡು ಕಾರ್ಯಕ್ರಮ ಜಿಂಜ ಪಾತೆರ ಅಂದೆ ಮಸ್ತ್ ವಿಷಯ ಇತ್ತು ನಾನು ಒಂಜಿ ಬುಡಿಯ ಭುವನೇಶ್ವರಿ ಮಾರ್ಲ ಶ್ರೀಮತಿ ಅಕಲ ಬಗ್ಗೆ ಎಲ್ಲ ಪಂಡ್ರೈತಲ್ಲ ಇನ್ನು ಪೂರ ಪಂಡೇರು ಅರ್ನ ಹಿರಿತನದ ಮಾರ್ಗದರ್ಶನ ಎಲ್ಲ ಉಂಡು ಬಂಡೊಂದು ಇತ್ತ ಸಭೆಯಲ್ಲಿ ಸಂಪ್ರದಾಯದ ಸೊಲ್ಮೆ ಸಂದಾಯರು ನಮ್ಮ ಪ್ರಧಾನ ಕಾರ್ಯದರ್ಶಿಗಳು ಚುರುಕುದಾರರು ಮಾತೆರೆಲ್ಲ ಲೆಕ್ಕದುಂತ ಅವನಾರು ಶ್ರೀಯುತ ಮಂಜು ಪ್ರಸಾದ್ ಸಾಮಾಣಿ ಕೆಂಜಾರು ಆರ್ಯರ್ದು ಧನ್ಯವಾದದ ಪಾತ್ರ ಸಭಾ ಕಾರ್ಯಕ್ರಮ ಪುನಃ ಎನ್ನ ಗುರುಕುಲು ಅಂಚೆನೆ ನಮ್ಮಕ್ಕಳ ಸ್ವಾಮಿಜಿಗಳ ದಾದನ ಒಂಜಿ ಬಾರಿ ಮಲ್ಲ ಸಂಬಂಧ ಉಂಡು ಬಂತೆ ದಾಗ ಬಂಡೆಗಳು ಮೂಜಿ ದಿನ ದಿದಿತ್ತ ಎಂಕ್ಲೆಗ್ ಕುಸಿತ ದಿನ ಗುರುವಾರ ವರ್ಮ ತಾರೀಕು ಎತ್ತೀನಿ ಅಂಡ್ ಆ ವರ್ಮ ತಾರೀಕಿಗೆ ಯಾರು ಒಪ್ಪಿಗೆ ಕೊಡ್ತೀರಿ ನಮ್ಮೊಟ್ಟಿಗೆ ಪೂರ ಸಹಕಾರ ಕೊಡ್ತೀರಿ ಅಂಚೆನೆ ಸ್ವಾಮೀಜಿ ನನ್ನ ಮಿತ್ತಗಳ ಎಂಕ್ಲೆಗ್ ಆಶೀರ್ವಾದ ಇಂಚೆನೆ ಉಪ್ಪಾಡು ಪಣೊಂದು ಆರೆಗೆ ಅಭಿನಂದನೆ ಮಲ್ತಂದುಲ್ಲ ಅಂಚೆನೆ ನಮ್ಮ ಈ ಟ್ರಸ್ಟ್ದ ಅಧ್ಯಕ್ಷರು ಆರ್ನ ಬಗ್ಗೆ ಅಂತ ಪನ್ಪಿನೇ ಹೆಂಗೆ ಬಲ್ಲಿ ಅವು ದಾದ ಪನ್ಪಿನ ಹೆಂಗೆ ಆಗ್ತಾ ಆಗುದು ಒಂದಿನ ಕೆನ್ನ ಪಣಂದು ಹೆಂಗೆ 10 ಗಂಟೆಗೆ ಮಂಜು ರಾತ್ರಿಗೆ ಫ್ಲೈಟ್ ಬೊಕ್ಕ ಅಲ್ತಿರ್ದು ಹೆಂಗೆ 6 ಗಂಟೆ ಬ್ಯಾಂಗ್ಳೂರ್ದು ಕಾಂಡೆ ಮುಲ್ತರ್ದು ಹೆಂಗೆ ದೇವಸ್ಥಾನ ಬಿದ್ದಾರ್ದ ಯಾನು ಇದು ಜೈಚಾರಕ್ಕೆ ಇಜ್ಜಿ ಯಾನು ಏರ್ಪೋರ್ಟ್ 1 ಗಂಟೆ ಜೈದೆ ಪಣಂದುಲ್ಲ ಅಂಚಿನ ಅಧ್ಯಕ್ಷರು ನಮಕ್ ಪೂರಲ್ಲ ಕಟ್ಟಿದ ಅಧ್ಯಕ್ಷರು ಅರೆಗಳ ಅಭಿನಂದನೆ ಮಲ್ತಂದುಲ್ಲ ಅಂಚೆನೆ ತಂತ್ರಿದಾರ್ ಬೈದೇರು ಆರ್ಲ ಪಾಪ ಆರ್ನ ಒಂಚೂರು ಹೆಲ್ತ್ ಸಮಾಜ ಅಂದಾರು ಪಾಪ ಬೇಗ ಹೋಯ್ರು ಆರ್ನಲ್ಲ ನಮಕ್ ಮತ್ ಸಾಕಾರ ಉಂಡು ಇಂಚೆನೆ ಸಾಕಾರ ಉಪ್ಪು ಆರ್ನ ಅಂಚೆನೆ ಶಿಲ್ಪಿಲ್ಲ ಅಂಚೆನೆ ರಡರ್ ಸತಿ ನಮ್ಮ ಒಂಜಿ ನಕ್ಷೆ ಚೇಂಜ್ ಅಂಡಲ್ಲ ಅವೇನಾರು ಕರೆಕ್ಟ್ ಮಲ್ತೊಂದು ಪೋತೀರು ಆರೆಗ್ಲ ಯಾನು ವಂದನೆ ಮಲ್ತೊಂದುಲ್ಲ ಅಂಚೆನೆ ಎತ್ರನಾರ್ಯತ್ತು ಪೂಜಿತೆ ರಮಂತೆ ತತ್ರ ದೇವತಾ ಪನ್ಪೇರು ಪಂಡ ಮುಲ್ಪ ಒಲ್ಪ ಪೊಂಜೋಲೆನ ಜಾಸ್ತಿ ಭಕ್ತಿ ವರ್ಪುನ್ಗೆ ಅಲ್ಪ ದೇವಿ ವರ್ಪೇರ್ಗೆ ಅಂಚಾದ ನಮ್ಮ ನಂಬೊಂದು ಬೈದಿನ ಜುಮಾದಿಲ ಒಂಜಿ ಪುಣ್ಣು ಸ್ವರೂಪನೆ ಅಂಚಾದ ನಮಕ್ ಗೌರವಾಧ್ಯಕ್ಷರ್ಲ ಪೊಂಜವಾದ ಉಳ್ಳೇರು ಅರೇನು ಪಂಡೇರು ಸ್ವಾಮಿಲ ಪಂಡೇರು ದೇವತೆಲ್ಲ ಕೊಲ್ಲೇರು ಅರೆಗಳ ಯಾನು ವಂದನೆ ಮಲ್ತಂದುಲ್ಲ ಅಂಚೆನೆ
ಬಾಲಕೃಷ್ಣ ರೈಮ್ ರೈಕುಲು ಸ್ವಾಮಿಲು ಬಂದಿರ ಆರ್ನ ಪೊಪ್ಪನ ಕುಟುಂಬ ಆಂಡ ನಮಕ್ ಮಸ್ತ್ ಸಹಕಾರ ಕೊರ್ಬಂತೀರು ಕೂಡ ಡಬಲ್ ಮಲ್ತೀರು ಆಂಡ ಡಬಲ್ ಯಾವುಜಿ ಮಾಮ ಯಾನ್ ಕೂಡ ಜಾಸ್ತಿ ಕೇಳೋದಿಲ್ಲ ಇದು ತರವರದ ಬರವರ್ದು ಕೇಳು ಅವೇನು ಕೊರೋಡೆ ಇದೆಲ್ಲ ಒಂದೇ ಮಲ್ತೊಂದಿಲ್ಲ ಪಬ್ಲಿಕ್ ಬಂದ ಬೇಜಾರು ಮಾಡ್ಬೋದು ಜಿನ ಕೆಬಿಟ್ ಮಾಡಿಬಿಟ್ಟಿರುತ್ತೆ ಅಂಚೆನೆ ಬಾಲಕೃಷ್ಣ ಶೆಟ್ರು ಲಾಯರ್ ಆರ್ನ ಬಗ್ಗೆ ಅಂತೂ ಎಂಕ್ ಪಂಡ್ರನೇ ಗೊತ್ತುಜ್ಜಿ ದ್ಯಾಗ ಬಂಡ ಎಂಕುಲು ಏಪಲ ಬಿನ್ನೆ ಲಗವಾರ್ಬಿನ್ ಕೈ ಬೀಜ ಒಂದು ಮೂಲ್ದಾಲೆ ಟೈಮ್ ಗಾನ ಬಣ್ಣಗ ಪೂರ ರೆಡಿ ಮಲ್ ತುಪ್ಪೇರು ಅಂಚದ ಅರೇನು ಆರ್ನ ಅಣ್ಣನ ಆನಂದ ಅಜ್ಜೇರೇನು ಇನಿ ಬಾರಿ ನಮಕ್ ಮಸ್ತ್ ನೆನೆ ಬರೊಂದು ಆರ್ನ ಅರೇಗಲ ಯಾನ್ ಅಂಚ ಬಾಲಕೃಷ್ಣ ಅಣ್ಣಗಳ ಒಂದಿಸ ಒಂದುಲ್ಲೆ ಅಂಚನೆ ಈ ವಾನಂದ ದೃಷ್ಟಿಡು ಪೂರ ಅನ್ನ ಬಗ್ಗೆ ಪಂಡೇರು ಅನ್ನತ್ತು ಇದು ಪೂರ ನಿಖಲ್ನಾನೆ ಒಂಜಿ ವೇಳೆ ಏನಾರು ದಾದ ತಪ್ಪುತ್ತಿನಲ್ಲ ನಿಖಲ್ನ ಎಲ್ಲಿ ಆಯದು ಪ್ರಾಯ ಎಲ್ಲಿ ಆದಿ ಒಂಜಿ ಎಂಕು ಆಸನ ಕೊಡ್ತೀರು ಸ್ಟೇಜ್ ಒಂಜಿ ಕೊಡ್ತೀರು ಐಕ್ಯಾನ ನಿಖಲ ಪೂರ ತಪ್ಪು ನಟ ಒಂದು ಎನ್ನ ದಾದ ತಪ್ಪುತ್ರ ನಿಖುಲ ನಿಖುಲ್ ಎಂಕ್ ಪನೋಡು ಇದು ಮಂಜು ಮಲ್ಮ ತಪ್ಪು ದೇಪ ನಿಖಲೇದಾನೆ ಎಲ್ಲಿಯೇ ಮಸ್ತ್ ಜನಕ್ಕೆ ಇಲ್ಲಿಯೇ ಕೆಲವರಿಗೆ ಮಲ್ಲ ಅದು ಬೇಡ ಮಸ್ತ್ ಜನಕ್ಕೆ ಇಲ್ಲಿಯೇ ಅಂಚಾದು ಈ ವಾನಂದದ ಬೇಗಡ ಒಂಜಿ ಜೀರ್ಣೋದರ ಅದು ಐಕ್ಲ ಸ್ವಾಮಿಲು ಬರೋಡು ಈಡ ಇತ್ತೇನೆ ಕೈ ಮುಗಿದ್ರೆ ತಂದುಲ್ಲೆ ಐಕ್ಲ ಇದು ಬರೋಡು ಬೊಕ ಇನ್ನ ಪೂರ ಆಶೀರ್ವಾದ ಎಂಗ್ಲ ಉಪ್ಪಡ ಬಂದ ರಡ್ಡು ಪಾತೆರೆ ಜೈ ಜೈ ಗುರು